ಇತ್ತೆಗ್ಲ ನಮ್ಮ ಕುಡ್ಲದ ಈತುಮಲ ಸಿಟಿಟ್ಲ ಒಂಜಿ ಕಡೆಡ್ ಸಂತೆ ಆಪುಂಡು ಅವು ಬೇತೆ ಒಲ್ಲತ್ತು ಬಿಕರ್ನಗಟ್ಟೆ ಸಂತೆ. ಬಿಕ್ಕರಗಟ್ಟೆ ಸಾಧಾರಣ 50 ವರ್ಷ ದುಂಬು ಸ್ಟಾರ್ಟ್ ಆಯ್ನಿ ಈ ಸಂತೆ. ಆಂಟಿ ದಾದೆ ದೊನ್ನಿಯರಿ? ಯಾನ ಮಿಕ್ಸರ್ ದೆತ್ತೊಂಡೆ, ಬೊಕ ರಸ್ಕ್ ದೆತ್ತೊಂಡೆ, ಬೊಕ್ಕ ಬೊಕ್ಕ ಒಂಜಿ ಬಟಾಟೆ ಚಿಪ್ಸ್ ದೆತ್ತೊಂಡೆ. ಸರ್ವ ಧರ್ಮದ ಕುಲ್ಲ ಬತ್ತು ಮುಲ್ಪ ಬೇರೆ ಮಲ್ಪೇರು ಅತ್ತುಂಡಾಂಡ ವ್ಯಾಪಾರ ಮಲ್ತೊಂದು. ವ್ಯಾಪಾರ ಮಲ್ತೊಂದು. I Beary, I Hindu, I ಪೊರ್ಬು ಅಮ್ಮ ದಾಲೆಜ್ಜಿ ಮುಲ್ಪ. ದಾಲ ಒಂಜಿ ಅಪ್ಪೆ ಜೋಕುಲ್ಲ ಕೌಲು. ಓ ಮತ್ತ ಉಪ್ಪಾಡುಂಡು ಬಾಯಮ್ಮ? ಏನು ತರಕಾರಿ ಪೂರ ನುಂಗದು. ಅವು ಇತ್ತೊಂಜಿ ಉಪ್ಪಾಡು ಕುಕ್ಕುದ, ಬೊಕ ಬೆಳ್ಳುಳ್ಳಿ ಮಲ್ಪೆ, ಮಾಪಳ ಮಲ್ಪೆ, ಬೊಕ ತರಕಾರಿ ಇಂದು ಕಂಚಲ ಪೂರ ಮಲ್ಪೆ, ಮೀನು ಮಾಸದ ಪೂರ ಯಾನ್ ವಾರಗೊಂಜಿ ಮೂರು ಬೇರೆ ಮಲ್ಪೆ. ಒಂದು ಕಾರಣ. ಕಾರತ್ತು ಇಂದು ಅರೆ ಪಲಕ್ಕ ಇರು ಕರೆಕ್ಟ್ ಒಂಜಿ ಕಿಲೋ ಯೂಸ್ ಒಂಜಿ ವಾರ ಒಂಜಿ ತಿಂಗಳು ಯೂಸ್ ಮಲ್ತಾನೆ ಇಂಚಾಪರಿ. ಮುಂಚಿದ ಪವರ್ ಅಂಚುಂಡ. ಅಂಚುಂಡು ಪಂಡ ಅಂಚಿನ ಉಂಡತೆ ತೋರ ಬೆಂಡೆಕಾಯಿ ಕೊಂಡೆ. ಅದೇ. ಒಂಜಿ ತಿಂಗಳು ಯೂಸ್ ಮಲ್ತಾನೆ ಅಂಡಿ ಇರ್ಲಿ ಇಂಚಾಪರಿ. ಅವೇ ಇರು ಮಾರಿ. ಇರು ಕಾಶ್ಮೀರ ನೋಡಿ, ಈ ವರ್ಷದಿಂದ ಬೇರೆ ಬಂದು ಅನ್ಲಾರು ಅಂಡ ಬಿಕರ್ನಾಟದ ಈ ಸಂತೆ ನನ್ನ ರೋಡ್ ಆಗೆಲ್ಲ ಮಾತ ಆನಾಗ ಮುಲ್ಪ ಪೋಪುಂಡು ಬಂದುಂಡು ಸುದ್ದಿ. ಬೊಕ್ಕ ಬಿಕರ್ನಾಟ ಸಂತೆ ಇಜ್ಜಿ ನಂಕ್. ಎಂಕಲ್ ಒಲ್ಪ ಉಂಡು ಮಾರುಂಡು ಬಕ್ಕ ಎಂಕಲ್ ಈಟ್ ಜನ ಏನಾದ್ರು ಬಕ್ಕ ಬತ್ತಿನಕ್ಲು ಮಾತ ಉಳ್ಳೇರು. ಆ ಎಂಕಲ್ ಒಲ್ಪ ಗುಂಡು ಮಾರೋಡು, ಎಂಕ್ ಒಲ್ಪ ಗುಂಡು ಮಾರ್ದು ಬಂದಿಂಜೆ ಓಡು. ನಮಸ್ಕಾರ. ಸೊಲ್ಮೆ ತೊಂದ ಚಿತ್ರ ಮಾತ ತುಳಿಯರಿಗೆಲ್ಲ ಉಡಲ ದಿಂಜಿನ ಸೊಲ್ಮೆನ ಸಂದಾಯ್ತು ಮಂತಲ್ಲ. ಇನ್ನು ಎಂಕಲ್ ಸೊಲ್ಮೆ ಚವರದೊಟ್ಟಿಗೆ ಬೈದಿನ ನಮ್ಮ ಕುಡ್ಲ ಸಿಟಿತ ನಡುಟು ಪುನ ಚಿತ್ತಿನ ಸಂತೆಗೆ ಪಂಡ ಬಿಕರ್ನಗಟ್ಟೆ ಪುನ ಚಿತ್ತಿನ ಸಂತೆಗೆ. ಶನಿವಾರ ಮುಳು ಏಪಲ ಬಿಕರ್ನಗಟ್ಟೆ ಸಂತೆ ವನ್ನ ಚಿತ್ರ ಪುದರ್ ಪುಗಾರ್ತಿ ಇತ್ತೆಗ್ಲುಂಡು. ಎತೋ ವರ್ಷದ ಇತಿಹಾಸ ಉಪ್ಪುನ ಚಿತ್ರ ಬಿಕರ್ನಗಟ್ಟೆ ಸಂತೆಗೆ ನಮ್ಮಲ್ಲ ತಿರ್ಗೊಂದು ವರ್ಕ ಸಂತೆ ದಾದ ಮಾತ ಉಂಡು ಮಾತು ತೂವೊಂದು ವರ್ಕ ಬಲೆ. ಇನಿ ಸೊಲ್ಮೆ ಕೆಮರದೊಟ್ಟಿಗೆ ಎಂಕಲ ಪಯಣ ಬಿಕರ್ನಗಟ್ಟೆ ಸಂತೆಗೆ. ಬಲೆ ಸಂತೆ ಹೋದರ್ಕ. ಬಿಕರ್ನಾಟದ ಸಂತೆದಂಚಿ ಬೊಗ್ಗುನಗನೆ ಸುರೂಕು ದಿಕ್ಕು ನಂಗೆ ಲಿಲ್ಲಿ ಬಾಯಮ್ಮ. ಲಿಲ್ಲಿ ಬಾಯಮ್ಮನ ತರಕಾರಿ ದಾದನ್ನು ತುಲು ಇಂದು ಕೇವಲ ಇತ್ತತ್ತು 25 ವರ್ಷ ದುಮ್ಮೂರು ದಿಂಚ ಈ ಒಂಜಿ ಬಿಕರ್ನಾಟ ಸಂತೆಡ್ ನಮ್ಮ ಲಿಲ್ಲಿ ಬಾಯಮ್ಮ ಉಲ್ಲರ್ ಬಣ್ಣ ತಪ್ಪ ಅಂದ್. ಬಾಯಮ್ಮ ನಮಸ್ಕಾರ, ಎಂಚೊಲ್ಲರ್ಗೆ? ಓಕೆ. ನಮ್ಮ ಏತು ವರ್ಷ ಮುಲ್ಪ ಆಂಡ್ ಮುಲ್ಪ ನಮ್ಮ ಬಿಕರ್ನಾಟ ಸಂತೆಡಿ ಬೇರೆ ಸುರು ಮಂತದ್ದು? 25 ವರ್ಷ ಜಾಸ್ತಿ ಅಲ್ಲಿ. 25 ವರ್ಷದ ತುಂಬು ಉಲ್ಲಾರ ಪಂಡ ಈ ರಾತಿ ಇರ್ನ ಪೂರ್ವಜರು ಮುಲ್ಪ ಬೇರೆ ಒಂದು ಇತ್ತಾರ? ಯಾನೆ ಯಾನು ಫಸ್ಟಿಗೆ ಯಾನೆ ಮೂಲ್ ಮತ್ತಿನಿ ದುಮ್ಮೆಂಕುಲಿ ಮಾರ್ಕೆಟಿಗೆ ಒಂದಿತ್ತ ಸ್ಟೇಟ್ ಬ್ಯಾಂಕ್. ಹಾ ಹಾ ಹಾ. ಐದು ಪಕ್ಕ ಯಾನು ಮೂಲ್ ಬತ್ತಿನಿ. ಆ ಬಿಕರ್ನಾಟ ಸಂತೆ ಇಂದುವೆ ಜಾಗ ಇರ್ನ? ಎಂಕಲ ಜಾಗ ಮೂಲ್ ತಿಂದೆ. ಇಂದುವೆ ಜಾಗ ಬೆಂಬೂರಿನೆಲ್ಲ ಕುಲ್ಲು ಊರ್ಲ ಪಂಡ ತರಕಾರಿ ಊರ್ದ ಮಾತ್ರ ತರಕಾರಿ. ಇಲ್ಲ ಅಲ್ದ ಬಚ್ಚೆ ಬಜ್ಜೈ ಬೊಕ ಎಂಕಲ ಎಲ್ಲ ಅಲ್ದಾನೆ ಕಣಪಿ ಬಸಲ್ಲೆ ಮಾತ. ಇಲ್ಲ ಇಲ್ಲಡಿ ಪೂರ ಮಲ್ಪು ಕೃಷಿ. ಇಲ್ಲಲೆ ಮಲ್ಪು ನಿಂಕಲು. ಹಾ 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 ಹಾ. ಬೇತ ಸಂತೆ ಪೋಪಾರ ಅದು ಮುಲ್ಪ ಮಾತ್ರ? ನಾನು ಮುಲ್ಪ ಮಾತ್ರ, ಬೊಕ ಎಂಕಲು ಸಂತೆ ಪೋಪುಜ, ಇಲ್ಲಲೆ ಮಾತ್ರ. ಶನಿವಾರ ಅನಾಗ ಬಿಕರ್ನಾಟ ಸಂತೆ. ಅಂದ್. ಅದೇ ಎಂಚೊಂದು ಬೇರೆ ಎಂಚೊಂಡು ಇತ್ತೆ? ಬೇರೆ ಸಾಧಾರಣ. ಅದೇ ಬಾಮ ಒಂದು ರೋಡ್ ದನೆಕ್ ದಾದನ ಪೋಪುಂಡು ಪನೊಂದುಲ್ಲೇರು ನಮ್ಮ ಈ ಜಾಗೆ ಅಂದವು. ಅಂದು ಬಂತೆ ಗೊತ್ತಿಜಿ ಪನೊಂದು ಉಲ್ಲೇರು. ಅದೇ ಈತ ವರ್ಷ ದಿಂಚಿ ಈ ಒಂಜಿ ಜಾಗೆ ನಮ್ಮ ನುಪ್ಪು ತಿನ್ನೊಂದುಲ್ಲ ಪಂಡ ಈ ಬೇರೆ ಮಂತದ್ದು. ಅಂಡ ರೋಡ್ ಪೋಂಡ ನಾನ ಬಿಕರ್ನಾಟ ಸಂತೆಲ್ಲ ಇಜ್ಜಿ ನಂಗೆ ಬೇರೆಲ್ಲ ಇಜ್ಜಿ. ಬೇರೆ ಜೂನಿಯರ್ ಇಜ್ಜಿ. ಅದೇ ಇನ್ನಿದಾದ ಮಾತುಂಡು ನಂಗೆ. ಪತ್ತೆ ತುರೈ ಮನೋಲಿ ಬಸಾಲೆ ಮಾತ ಉಂಡು. ಬಸ್ಸಲ್ಲಿ ಒಂದು ಪೂರ ನಂಗೆ ಏತ್ ಗಂಟೆ ಬಿಡು ಪೂರ ಬೈಯಾಗ? ಬೇರೆ ಒಂದು ಮುಗಿಂದಟ್ಟ ಉಪ್ಪ 7 ಗಂಟೆ ಮಟ್ಟ. ಟೈಮಿಂಗ್ ಬಂದ ಕಾಲೇಜ್ ನಂಗೆ. ಕಾಲೇಜ್. ಮುಗಿಬೇಕಲ್ಲ ಕೊಂಡು ಹೋಗಿ ನಾವು. ಕೊಂಡು ಹೋಗಿನ. ಅದೇ ಇರ ಇಲ್ಲಿ. ಮೇರ್ಲ ಹೋದವು. ಮೇರ್ಲ ಹೋದವ್ರದ್ದು ಬರ್ಪಿನಿ. ಅಂದ್. ಅದೇ ಬೇದ ಅಂಗಡಿ ಇಂಚ ಬೇದ ಅಂಗಡಿ ಬಿಂದಿದ್ದಾರೆ ಅದು ಖಾಲಿ ಸಂತೆ ಮಾತ್ರ ಬರ್ಪಿನಿ. ಮಾತ್ರ ಬರ್ಪಿನಿ ಅಂಗಡಿ ಇಜ್ಜಿ. ಅಂಚ ಸರಿ ಮ್ಯಾಮ್ ಈಗ ಬೇರೆ ಆವಡ್. Thank you, thank you. Aunty ದಾದೆ ತೊನ್ನಿಯರಿ? ಯಾನ ಮಿಕ್ಸರ್ ದೆತ್ತೊಂಡೆ, ಬೊಕ ರಸ್ಕ್ ದೆತ್ತೊಂಡೆ. ರಸ್ಕ್. ಬೊಕ್ಕ ಬೊಕ್ಕ ಒಂಜಿ ಬಟಾಟೆ ಚಿಪ್ಸ್ ದೆತ್ತೊಂಡೆ. ಅದೇ ಇದು ಮಾತ್ರ ನಂಗೆ ಅಂಗಡಿ ಮಾತ್ರ. ಜೋಕ್ಲೆಗೆ ತಿಕ್ಕೊಂಡು ಮೂರಂತ ಫ್ರೆಶ್ ತಿಕ್ಕೊಂಡದೆ. ಅದೇ. ಅಂಚ ಇಡೆಗೆ ಎಂಕಲ್ ಬರ್ಪುಂಡು. ಖಂಡಿತ ಖಂಡಿತ. ನಮ್ಮ ಇತ್ತ ಅಂಗಡಿದ ಮಧ್ಯೆ ತೊಂಡ ಇಟ್ಟು ಎಣ್ಣೆ ವಾಸನೆ ಜಾಸ್ತಿ ಇಪ್ಪುನು ಬೊಕ. ಕಸಂಟದಲ್ಲಕ ಬರ್ಪುಂಡು. ಕಸಂಡದಲಕ ಬರ್ಪುಂಡು. ಬೊಕಲ ಅಂತ ಫ್ರೆಶ್ ಇಪ್ಪುಂಡು, ಐಕ್ ಎಂಕಲ್ ಇಡೆಗೆ ಬರೋದು. ಅದೇ ಶನಿವಾರ ಇಂಚಿ ಬರ್ಪಾರಿ. ಅಂದ್. ಒಂಜಿ ಒಂಜಿ ವಾರ ಕಾಪುನಾತ್ ಕೊನ ದೀಪುನು ಇಲ್ಲ. ಜೋಕ್ಲೆಗೆ ಜೋಕ್ಲೆ ಬೋಡಾಪುಂಡತೆ. ಅಂಚ. ಜೋಕ್ಲೆ ಬನ್ನಾಗ ಬಿನ್ನೆರ್ನಕುಲು ಪೂರ ಬನ್ನಾಗ ರಸ್ಕ್ ಮಿಕ್ಸರ್ ಬೊಕ ಬಟಾಟೆ ಬಟಾಟೆ ಆ್ಯಂಡ್ ಒಂದು ಇಂದ ಅವು tomato. Tomato. Tomato ಮೂರು. ಆ್ಯಂಡ್ ನಮ್ಮ ಎಲ್ಲಿ ಪುನಃ ಅದು ತಿನ್ನೊಂದಿತ್ತ ಜೇನುಗೂಡು. ನಮ್ಮ ಜೇನುಗೂಡು. ಜೇನುಗೂಡು. And ಕುಡೊಂಜಿ ಆ ಸ್ಪೆಲ್ಲಿಂಗ್ ದ ಮಾತ ಒಂಜಿ ಇಂದು ಬರೋದಿತ್ತು ಜೋಕ್ಲೆನ ಬಿಸ್ಕಿಟ್ ಅಪಗದ. ಆ್ಯಂಡ್ ಇತ್ತೆ ಮಾರಿ ಬಿಸ್ಕಿಟ್ ಅತ್ತ ನಾನು ಬೇತೆ ಬೇತೆ ಬ್ರ್ಯಾಂಡ್ ಬಿಸ್ಕಿಟ್ ಮಾತ ಒಂದು ಆ್ಯಂಡ್ ಒಂದು ಇತ್ತೆಗ್ಲು ಉಂಡು net A B C D E F G H I ಪೂರ ಆಲ್ಫಾಬೆಟ್ಸ್ ಪೂರ ಉಂಡು ನೆಟ್. ಆ್ಯಂಡ್ ಇಂಚಿತ್ತನಲ್ಲ ತಿಂಡಿ ನಂಗೆ ಮುಲ್ಪ ತಿಕ್ಕೊಂಡು. ಆ್ಯಂಡ್ ಕೋಡ್ಬಾಲೆ ಉಂಡು. ಕೋಡ್ಬಳೆ. ಆ್ಯಂಡ್ ಒಂದು ಪೂರ ನಂಗೆ ಬೇಕರಿ ಡಾವಡ್ ಒಯ್ಲ್ ಪೂರ ತಿಕ್ಕುಜಿ ನಂಗೆ ದೂರ ನಂಗೆ ಮುಲ್ಪ ತಿಕ್ಕು ಅದೇ ಆಂಟಿ. ಬೊಕ ಮರ ಗೆರಿಂಗದ ಚಿಪ್ಸ್ ಉಂಡು. ಹಾಂ ಒಂದು ಮರ ಕೆರೆಂಗದ. ಓಕೆ ಆ್ಯಂಡ್ ಸೋಂಟೆ. ಅದೇ ಮರ ಕೆರಿಂಗದ. ಆ್ಯಂಡ್ ಖಾರಗಡ್ಡಿ ದುಂಬುದ ಐಟಮ್ ಇತ್ತೆ ಉಂಡು ತನಿಕುಲೆ. ದುಂಬುದ ಐಟಮ್ ಬಟರ್, ಚಟ್ಟೆ ಬಟರ್, ಚಟ್ಟೆ ಬಟರ್, ರಸ್ಕ್ ಅವು. ಹ್ಮ್ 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 ಓಕೆ. ಹನ್ನೆರಡು ವರ್ಷ ದಿಂಚ ಉಂಡು 32 ವರ್ಷ. ಅಂದು ಒಂದು ಮರ ಆತೆ. ಹಾ ಇತ್ತೆ ಮರ ಆತನ ಮಲ್ಲ ಮರ ಆತನ. ಹಾ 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 ಅಂಡ್ ಬೇತೆ ಒಲ್ಪ ಇರು ಬೇರೆ ಅನ್ಪೋ. ಹಾ ಮಾರ್ಕೆಟ್ ಆತೆ. ಉಡುಪಿ. ಹಾ ಉಡುಪಿ ಇರ್ನ ಇಲ್ಲಿ ಹಾ ಪುರಲ್ದಾರ್ ದಾದ ಬುದಾರ್ ಇರ್ನ ದಾಮೋದರ. ದಾಮೋದರ್ ಅನ್ನ. ಆ್ಯಂಡ್ ನಮ್ಮ ಮಂಚಿ ಬನ್ನಾಗ ದಾಮನ್ನವಲ್ಲ ಬಾರಿ ಫ್ರೆಶ್ ಆಯ್ನ ಚಿತ್ತನ ಮಿಕ್ಸರ್ ಉಂಡು. ಆ್ಯಂಡ್ ದಾದ ಮಾತ್ರ ನಂಗೆ ಐಟಮ್ಸ್ ಬೋಡ್ತೋಲೆ ದಾಮನ್ನಗ್ಲ ಬೇರೆ ಅನ್ಬೇಕ ನಮ್ಮ ದಾಮನ್ನ. Thank you ಮಲ್ಲೇಜಿ ಪೊಡಿ ಪಡ್ ನಂಗೆ ನಾನು ನಾವು ಬಿಕರ್ನಟ್ಟೆ ಸಂತೆ ಬಂದಾಗ ನಂಗೆ ಬಾರಿ ಫ್ರೆಶ್ ಆಯ್ನ ಚಿತ್ತನ ನುಂಗೇಲ್ ಮೀನು ಮಾತ ತೂವೊಂದು ಪೋನಮ್ಮ. ದೊಡ್ಡ ಏರು ಏತ್ ವರ್ಷ ನೀವು ಮುಲ್ಪ ನುಂಗೇಲ್ ಮೀನು ಮಾರ ಶುರು ಬಂತದ್ದು? ಯಾಂದಲ 5 ವರ್ಷ ಅಂತ. ಓಲು ಮೂಲೆ ನುಂಗೇಲ್ ಮೀನು ಮಾರ ಬಿಕರ್ನಟ್ಟೆ ಸಂತೆಗೆ. ಬಿಕರ್ನಟ್ಟೆ ಸಂತೆಗೆ 5 ವರ್ಷದ ಇಂದುವೇ ಜಾಗೀರ್ ಕುಳ್ಳುನ ಒಂದೇ ಜಾಗೆ ಬೇತೆ ಬೇತೆ ಜಾಗೀರ್ ಕುಳ್ಳೊಂದು. ಅಣ್ಣ ಬಿಕರ್ನಟ್ಟೆ ಸಂತೆಗೆ 5 ವರ್ಷದಿಂದ ಇರ್ ಮುಲ್ಪನೆ ಬೇರೆ ಅಂತ ಉಳ್ಳಾರ. ಬರೋದಿಲ್ಲ. ಹಾ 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 ಇಂದು ಈರು ಕ್ರಯ ಕೊಡ್ತು ಕನಪುನ ತೀರೆ ಮಲ್ಪುನ ಇಲ್ಲ ಅಡಿ ನಮ್ಮ ಯಾನ ಕ್ರಯ ಕೊಡ್ತು ಕನಪಿ ದುಂಬು ಯಾನೆ ಮಲ್ತೊಂದು ಇಷ್ಟೊಂದು ಮಲ್ಪೆರೆ ಆಪುಂಡು. ಅದೇ ದೊಡ್ಡ ಕ್ರಯ ಕೊಡ್ತು ಕನಪಿ. ಇತ್ತೇತು ವರ್ಷ ಅಂಡಿರಿಗೆ? ಇರೆಗೆ 82. 82 ವರ್ಷ ಅಂಡದು ದೊಡ್ಡ. ಈತ ಮಾತ್ರ ನಂಗೆ ಇಡೆ ಕನವಡ ಅಂಡ ಕಾಂಡ ಎಂಚ ಕನಪು ನೀರು ರಿಕ್ಷಾ ಮಲ್ತೊಂದು ಒರ್ತಿ 82 ವರ್ಷ ಪ್ರಾಯಡ್ಲ ಕೆರಣಿಂದ 5 ವರ್ಷದಿಂದ ಬಿಕರ್ನಟ್ಟೆ ಸಂತೇಡು ನಮ್ಮ ದೊಡ್ಡ ದೊಡ್ಡನ ಬುದ್ಧಾರ್ದಾದೆ ಪುಷ್ಪ. ಪುಷ್ಪ ದೊಡ್ಡೊಲ್ಲೇರು ಮುಲ್ಪ. ಆ್ಯಂಡ್ ತುಲೆ ಆ ಈತ್ ಪ್ರಾಯ ಆಂಡಲ ಆರ್ ಇಲ್ಲಡ್ ಕುಲ್ಲಂದೆ ಅತ್ತ ನನ್ನ ಕೊಡೋರಿಯಾಗೆ ಒವ್ವೇ ಒಂಜಿ ಬಂಗ ಕೊರಂದೆ ಅರ್ನ ಪಡಿಕ ಆರು ಬೇನೊಂದುಲ್ಲೇರು ಮುಲ್ಪ. ಅದೇ ದೊಡ್ಡ ಇಪ್ಪಿ ಕಾಲ ಮುಟ್ಟಲ ದೊಡ್ಡ ಶಾಶ್ವತವಾದ ಇಂಚನೆ ಮುಲ್ಪ ಬೆನೊಂದು ಪುಲೆ ಆ ದೈವ ದೇವರನ ಅನುಗ್ರಹದ ಅದನ್ನು ಇರ್ಮಿತ ಸದಾಕಾಲ ಇಂಚನೆ ಇಪ್ಪಾಡು. ದೊಡ್ಡಿಗೆ ದೊಡ್ಡ ನಮಕ್ ಮಾತಾರಕ್ಲ ಸ್ಫೂರ್ತಿ ಬಣ್ಣದಪ್ಪ ಒಂದು ದಯಮಂತದ್ದು ಬಾಕಿದ ಗಡೆ ಮಾತ್ರ ನಮ್ಮ ನುಂಗೇಲ್ ಮೀನು ದೆತ್ತೊಂಡ ಪರ ನಮ್ಮ ಬಿಗರ್ನಟ್ಟು ಸಂತೆ ಬಂದಾಗ ದೊಡ್ಡಗ್ಲ ಬೇರೆ ಮನ್ಪುಗ ನಮಕ್ ಆಯ್ತ ಪುಣ್ಯದ ಫಲ ತಿಕ್ಕು ಅನ್ಪಿನ ಚಿತ್ರ ಪಾತ್ರ ಬಂದು ದೊಡ್ಡ ಬೇರೆ ಶುರು ಅನ್ಪುಗ. Thank you. ಕಾಶ್ಮೀರದ ಪಂಜಾಬದ ಬ್ಯಾಡಿಗೆದ ಹುಬ್ಳಿ. ಹಾಂ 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 ಮುಂಚಿಟ್ಲ ವೆರೈಟಿ ಉಂಟು ಅದೇ. ಹಾಂ ಬ್ಯಾಡಿಗೆ ಇದು ಬ್ಯಾರಿ ಮುಂಚೆ, ಬ್ಯಾರಿ ಮುಂಚೆ ಪೇರು. ಬ್ಯಾರಿ ಅಂದ್ರೆ ಶಾರ್ಟ್ ಕಟ್ ಬ್ಯಾರಿ ಮುಂಚೆ ಪೇರು. ಹಾಂ ಹಾಂ ಬ್ಯಾಡಿಗೆ ಮುಂಚೆ ಅವು. ಬ್ಯಾಡಿಗೆ ಮುಂಚೆ ಶಾರ್ಟ್ ಕಟ್ ಬ್ಯಾರಿ ಮುಂಚೆ ಪೇರು. ಬ್ಯಾರಿ ಮುಂಚೆ ಬೊಕ ಒಂದು ಒಂದು ಕಾಶ್ಮೀರ. ಕಾಶ್ಮೀರ. ಹಾಂ ಒಂದು ಕಾರಣ ಕಾರತ್ತು ಒಂದು ಅರೆ ಪಲಕ್ಕ ಇರು ಕಲಕ್ ಒಂಜಿ ಕಿಲೋ ಯೂಸ್ ಒಂಜಿ ವಾರ ಒಂಜಿ ತಿಂಗಳು ಯೂಸ್ ಮಾಡ್ತಾನೆ ಇಂಚ ಪರಿ. ಅದೇ ಮುಂಚಿದ ಪವರ್ ಅಂಚು ಉಂಟು. ಅಂಚು ಉಂಟು ಪಂಡ ಅಂಚೆ ಉಂಟು ತೋರ ಹಾಂ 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 ಬೆಂಡೆಕಾಯಿ ಕೊಂಡ ಅದೇ ಒಂಜಿ ತಿಂಗಳು ಯೂಸ್ ಮಾಡ್ತಾನೆ ಅಂಡಿ ಇರ್ಲಿ ಇಂಚ ಪರಿ. ಅವೇ ಇರು ಬಾರಿ ಇರು ಕಾಶ್ಮೀರ ಒಂದು ಮುಂಚಿ. ಹಾಂ ಇದು ಇದು ಪುದ್ಯ ಮುಂಚಿ. ಪುದ್ಯ ಒಂದು ಚೂರು ಕಾರಣ ಖಾರ ಅವು ನೆಟ್ ಓವು ಖಾರ ಜೋರು ನೀ. ಬ್ಯಾಡಿಗೆ ಅವು ಅವು ಇಂಜಿನ ತಿನ್ಲಿ ಕಾಸು ಕೊಡ್ತೀನಿ. ಪಕ್ಕಡ ದೇವರನಜ ಅಂದಿ ಅತ್ತೆ ಹಿಂಗೆ ತಿಂದು ತಿಂದು ಚೇತ್ ಬಣ್ಣ ಕಲೆಕ್ಷನ್ ಬಣ್ಣ ಒಂಜಿ ತಿಂದು. ಅತ್ತೆ ಏನದೆ ಈತ ನಮ್ಮ ಹಾಂ ಊರ್ದ ಮುಂಚೆ ಇಪ್ಪುಂಡ ಓ ಊರ್ದ ಇಂಚ ಊರ್ದ ಊರು ಮುಂಚೆ ಆಪುಚ್ಚಿ. ಊರ್ದ ಆಪುಚ್ಚಿ ಅತ್ತೆ. ಊರು ಈ ಮುಂಚೆ ಬರ ಆಪುಚ್ಚಿ. ಹ್ಞೂ ಹ್ಞೂ ಘಟ್ಟ ಸೈಡೆ. ಘಟ್ಟ ಸೈಡ್ ಆ ಮಣ್ಣು ಆ ಮಣ್ಣು ಐಕೆ ಚಾಲಿ ಆಪಿನ. ಹ್ಞೂ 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 ಇರು ಏತ್ ವರ್ಷ ಮುಲ್ಪ ಬೇರೆ ಶುರು ಮಂತದ್ದು? ಯಾನು ಸಾಧಾರಣ ಎಂಕಲ್ನ ಪಾರಂಪರ್ಯನೇ ಇಂದ್ವಿ ಸಂತೆ ಸಂತೆ ಎಂಕಲ್ನ ಹ್ಞೂ ಪಾರಂಪರ್ಯನೇ ಎಂಕಲ್ ಅಮ್ಮೇರು ಆರ್ನ ಅಮ್ಮೇರು ಅಮ್ಮೇರು ಅದೇ ಎಂಕಲ್ ಪಾರಂಪರ್ಯ ಇಂದ್ವಿ. ಇರ್ನಲ ಕಡೊಂಜಿ ಬಿಕರ್ನಾಟ ಸಂತೆಗೆ ಏತ್ ವರ್ಷದ ಇತಿಹಾಸ ಉಪ್ಪು? ಎನ್ನ ಪ್ರಕಾರ ಯಾನಿತ್ತು ಒಂಜಿ 25 ವರ್ಷ ಅಂಡಿ ಮೂಲು ಬೇರೆ ಮಲ್ಪ ವರ್ಷ ಮಲ್ಪ. ಹಾಂ 20-25 ವರ್ಷ ಹಾಂ. ಹಾಂ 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 25 ವರ್ಷ ಅಂಡಿ ಬೇರೆ ಮಲ್ಪ. ಹಾಂ ದುಂಬೆ ದುಂಬೆ ಚೇತ್ ಏತ್ ವರ್ಷ ಮೂಲು? ಇರ್ನ ಬೊಪ್ಪನ ಬೊಪ್ಪ ಬೇರೆ ಒಂದು ಬೇರೆ ಬಂದ ಅಣ್ಣ ಮೂಲು ಇತ್ತುಚ್ಚಿ ಮೂಲು ಬೇರೆ ಇತ್ತುಚ್ಚಿ. ಆರು ಬೇತೆ ಸಂತೆ ಆರು ಅಂಚಿ ಬಂದಿರ್ತಾರೆ ಕಾಪು ಉಡುಪಿ ಆಮೇಲೆ ಅಂಚಿ. ಹ್ಞೂ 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 ಹ್ಞೂ. ಸರ್, ಇತ್ತ ನಾರ್ಮಲ್ ಮುಂಚಿಗೆ ಆಯ್ತು ಒಂದು ಕೆ ಜಿಗೆ? ನಾರ್ಮಲ್ 200. ಹಾಂ, ಅದೇ. ಎಡ್ಡೆ ಒಂಜಿ 250, 300 ಹೈಯೆಸ್ಟ್ ಮಾಡಿ. ಅದು ಇತ್ತು ಪೂರ ಅಲಕ್ಕ. ಡೌನ್ ಆತಂಡ. ಡೌನ್ ಆಂಡ್. ಸರಿ ಅವರೇ, ಇರ ಮುಂಚಿ. Best of luck. ಶನಿವಾರ ಅನಗ ನಮ್ಮ ಕುಡ್ಲದಾಗಲೇ ಬಾರಿ ಖುಷಿ ಬಣ್ಣದಾದಾಗ ಎನ್ನಗ ಏತೆ ಮಾಲ್ ಸೂಪರ್ ಏತೆ ನಮ್ಮ ಡಿ ಮಾರ್ಟ್ ಅಂಚಿತ್ತಿನ ಮಾತ ಮಲಮಲ ಮಾಲ್ಡ್ ತರಕಾರಿ ಒಂದು ತಿಕ್ಕೊಂದಿತ್ತಿನ ಚಿತ್ರ ಈ ಪೊರ್ತುಟ್ಲ. ಶನಿವಾರ ಅನಗ ನಾವು ಬರ್ಪಿನಿ ಬಿಕರ್ನಾಟೆಗೆ. ದಯವನ್ನಾಗ ಬಿಕರ್ನಾಟದ ಈ ಸಂತೆದ ಒಂಜಿ ಆ ವಾತಾವರಣನೇ ಬೇತೆ. ದಯವನ್ನಾಗ ಒಂದು ಏ ಒವ್ವೆ ಮಲ್ಲ ಮಲ್ಲ ನಂಗೆ ಎ ಸಿದ ಶೋರೂಮ್ ಡಾವಡು ಅತ್ತನಾಂಡ ಬೇತೆ ಬೇತೆ ತರಕಾರಿದ ಅಂಗಡಿ ದಾವಡು ತಿಕ್ಕುಜಿ ನಂಗೆ. ಇವನ ಮಾತ ತರಕಾರಿ ಅವಡ ಅತ್ತನಾಂಡ ಓ ಮಾತ ನಂಗೆ ದಿನಸಿ ಮಾತ ಐಟಮ್ಸ್ ಉಪ್ಪುಂತುಲೆ ಇಂದು ಮಾತ ಒಂಜೇ ಕೂಪೆದಾಟ ತಿಕ್ಕುನು ಮಾಡಲ್ಲ ತಪ್ಪ ಒಂದು ಅಂಚಾದ. ಲಿಂಗಪ್ಪಣ್ಣ, ನಮಸ್ಕಾರ. ಲಿಂಗಪ್ಪಣ್ಣ, ಏತು ವರ್ಷ ಮುಲ್ಪ ಬೇರೆ ಶುರು ಮಂತದ್ದು? 25 ವರ್ಷ. 25 ವರ್ಷ ಅಂడి. ಇರ್ನದಾದ ಬೇರೆ ಮುಲ್ಪ? ಕಾರ ಮಾತ್ರ, ಕಾರ ಎಲ್ಲ ತರಕಾರಿ. ದಾ ತರಕಾರಿ ನೋಡ. ತರಕಾರಿ ಇಂದಾಲ ಅಂತ. ಒಂದು ಈರು ಇಲ್ಲಡೆ ಮನ್ಪುನ? ಅಂದಲ್ಲ. ಪದ್ಪೆ. ಹಾಂ. ಎಂಚುಂಡಿತ್ತೆ ದಾರ ಇಲ್ಲಿ ರೇಟ್? ಕಾರ ಒಂದು ರೇಟ್ ಜಾಸ್ತಿ ಉಂಟು. ಪಂಡ ಕೆ ಜಿ ಲೆಕ್ಕ ರೂಪಾಯಿ? ನಾನು ಪೀಸ್ ಲೆಕ್ಕ ಮಾಡೋದು. ಹಾಂ, ಒಂಜಿ ದಾರ ಈಗ? ದಾರ 40 ರೂಪಾಯಿ, 35. ಹಾಂ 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 ಹಾಂ. ಎಂಚುಂಡಿತ್ತೆ ಪಂಡ ಇರೆ ದಿನ ದಿನ ರೇಟ್ ಬರು ಜಾಸ್ತಿ ಆವೊಂದುಂಡು ಅಂಡ ಬೇರೆ? ಬೇರೆ ಸಾಧಾರಣ ದುಂಬುದೆಲ್ಲ ಕಜ್ಜಿ. ಅದೇ. ದುಂಬು 200 300 ತಾರ ಒಪ್ಪನಲ್ಲಿ ಇತ್ತೆ 100 ತಾರ. ಆ 300 ತಾರ ಎಲ್ಲ ಪೋತುಂಡು. ಅಂದು. ಅಂಚಿನ ಬಿತ್ತೆ 100 ತಾರ ಒಬ್ಬನೇ ಬಾರಿ ಬಂಗ. ಹ್ಞೂ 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 ಹ್ಞೂ. ಪಂಡ ಈರು ಮುಲ್ಪ ಏತು ವರ್ಷ ತಿಂಚ ಬೇರೆ ಮಂತೊಲ್ಲರು? 25 ವರ್ಷ. ಹಾಂ, ಇರು 25 ವರ್ಷ ಮುಟ್ಟ ಅಣ್ಣತೆ ಮುಲ್ಪ. 16 ರೂಪಾಯಿ ನಾವು ಇಂದೇ ಜಾಗ 20 ರೂಪಾಯಿಗೆ ನಾಲ್ಕು ತಾರ ಮಾರ್ತೀವಿ. ಹಾಂ ಹಾಂ ಹಾಂ, 20 ರೂಪಾಯಿಗೆ? ನಾಲ್ಕು ತಾರ ಮೂರು ಮಾಡ್ತೀವಿ. ನಾಲ್ಕು ತಾರ ಮಾಡ್ದಿನ ಪೊರ್ತು. ಹಾಂ. ಹಾಂ ಹಾಂ ಹಾಂ. ಒಂಜಿ ತಾರಕ್ಕೆ 5 ರೂಪಾಯಿ ಆಗ್ತದೆ. ಒಂಜಿ ತಾರಗಿತ್ತು 5 ರೂಪಾಯಿ ಆತಂಡ ಅದೇ. ಓಕೆ, ಸರಿ ಲಿಂಗಪ್ಪಣ್ಣ, ಬೇರೆ ಶುರು ಮಾಡ್ಬೇಕು ನಾವು. ಎಕಡಾದ ಬಂದಿತ್ತು ನಮ್ಮ ಸಂತೆ ಬರ್ಪಿನ ದಯಬನ್ನಕ್ಕೆ ನಂಗೆ ಮುಲ್ಪ ತರಕಾರಿ ತಿಕ್ಕೊಂಡು, ನಂಗೆ ಬೇರೆ ಬೇರೆ ದಿನಸಿ ಐಟಮ್ಸ್ ತಿಕ್ಕೊಂಡು, ಐತೊಟ್ಟಿಗೆ ಆ ಕರ ಮಾತ ತಿಕ್ಕೊಂಡು ನಂಗೆ ತೂಲೆ. ಇಂದು ಮಾತ್ರ ನಮ್ಮ ಇಂದೇನು ನಾಡೊಂದೇ ನಾವು ಪೋಡ ಆಪುಂಡು ಕೆಲವು ಮಾತ ಶಾಪಿಂಗ್ ಮಾತ. ಆಂಡ ಬಿಕರ್ನಟ್ಟು ಸಂತೆ ಬತ್ತನ್ನ ನಂಗೆ ಮಾತ ಐಟಮ್ಸ್ ಎಲ್ಲ ಮುಲ್ಪನೆ ತಿಕ್ಕೊಂಡು. ಆ್ಯಂಡ್ ಕರದ ಬೇರೆದಾರಿ ನಮ್ಮ ಅನ್ಯರೇ, ನಮಸ್ಕಾರ. ದಾದ ನಮ್ಮ ಪುದಾರಿಗೆ? ಸುಂದರ ಮೂಲ್ಯ. ಸುಂದರ ಮೂಲ್ಯರು ಇಂದು ನಮ್ಮ ಕುಲ ಕಸುಬು ಅದೇ. ಸ್ವಂತ ಮಲ್ಪುಂಟು. ಆ ಸ್ವಂತ ಮಲ್ಪುನತೆ? ಒಲ್ಪ ನಮ್ಮ ಊರು? ಮಲ್ಲೂರು. ಆ ಮಲ್ಲೂರು ಉಡುದು, ಮಲ್ಲೂರುದು ಕಣಪುನು. ಇದೆ ಕಣಪು. ಇತ್ತೊಂದು ಕರಮಾದ ಕನವಡ ನೀರಿಗೆ ಬೇತನೆ ವೆಹಿಕಲ್ ಬೋಟತೆ? ಅಂದೆ. ಬಸ್ ಮಾತ ಕಂತುಂಡ? ಬಸ್ ಟಾಪಿಗೆ ಟೆಂಪೋಡು ಕಣಪಿ. ಆ ಟೆಂಪೋಡು ಕಣಪುನತೆ. ಹಾ ಹಾ ಹಾ. ಈರೇತು ವರ್ಷ ಮುಲ್ಪ? ಮೂಲು 15 ವರ್ಷ ಅನ್ ಬರ್ತದೆ. 15 ವರ್ಷದಿಂಚ ಈ ಬೇರೆ ಬೇರೆ ಅಂತ. ಹಾ ಹಾ ಹಾ. ನಮ್ಮ ಪಂಡ ಕಾವಲಿ ಮಾತುಂಡೆ? ಕಾವಲಿಲ್ಲ ಉಂಟು, ಮುಚ್ಚಲ ಕಾವಲಿ ಪೂರ ಉಂಟು. ಹಾಂ ಆತೆ. ಪಂಡ 15 ವರ್ಷಗಳ ಇತ್ತೆಗ್ಲ ಮಸ್ತ್ ಡಿಫ್ರೆನ್ಸ್ ಉಪ್ಪು ನಂಗೆ ಬೇರೆದ ನೆಟ್ ದಯಪನಾಗ. ಬೇರೆ ಅಡ್ಡ ಉಂಟು. ಐತೆ ಅಡ್ಡ ಉಂಡೆ ದೇವರನ that ಅಂಚನೆ ದುಂಬರಿ ಒಂದು ಪಾಡು ಕನ್ನಡ ಎಂಗ್ಳು ಏನೊಂದು ಬತ್ತ ಮುಲ್ಪ ಬಿಕರ್ನಾಟ ಸಂತೆ ನನ್ನ ಈತ ವರ್ಷದಿಂದ ನಾವು ತಗೊಂಡಿತ್ತ. ಅಂಡ್ ಅವೇ ನನ್ನ ರೋಡ್ದ ನೆಕ್ ಅಗೆಲ ಅನಾಗ ಈ ಜಾಗೆ ಪೋಪುಂಡು ಬಂದು ಎಂಗ್ಳು ಕೇನಿ ಎಂಗ್ಳು ಐಕೆ ಬೇತ ಜಾಗೆ ಅಂಡಲ ಮಲ್ಪ ಕೊರೋಡು ಎಂಗ್ಳಿಗೆ. ಅದೇ ನಮ್ಮೊಂಜಿ ಸಂತೆ ಬಂದು ಎಂಗ್ಳೆಲ್ಲ ಬಾರಿ ಖುಷಿ ಬಂದಾಗ ಓವಾಣಲ್ ನಮಿತ್ತೆ ಅವು ಖಾಲಿ ಜಾಗ ಇತ್ತನ ಅಲ್ಪ ಬಿಲ್ಡಿಂಗ್ ಬಿಲ್ಡಿಂಗ್ ಆ ಒಂದು ಇಪ್ಪು ಈ ಪೊರ್ತುಟ್ಲ ಈತ ಮಲ್ಲೊಂಜಿ ಜಾಗಿ ಸಂತೆಗಿಂದ ಇದ್ದಾರದೆ ಅವಳು ಈತ ಮಲ್ಲ ಸಿಟಿ ಅವು ಬಾರಿ ಖುಷಿ ಎಂಕ್ಲೆ. ಅಂಡ್ ಅವು ಪೋಪುಂಡು ಮನ ಎಂಕ್ಲೆಲ್ಲ ಬೇಜಾರಪ್ಪ. ಬೇಜಾರಪ್ಪ ಎಂಗ್ಲೆನ ಬಂಜಿಗೆ ಬಿಟ್ಟು ಬಾಂಡ್. ಅದೇ. ಹಾ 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 ಹಾ. ಇದೆಲ್ಲ ಮುಂದೆ ನಮ್ಮೊಂದು ಬೈದಿನ ಅದೇ ನಮ್ಮ ಬೇತವರ ಸಂತೆ ಪೋಪರ? ಬೇತ ಇಜ್ಜಿ ಒಂಜೇ ಸಂತೆ ಸ್ವಂತ ಮಲ್ಪುಣಿ ಮೂಲು ಮಾರು. ಹಾ, ಬಿಕರ್ನಾಟೆ ಸಂತೆ ಅದೇ. ಓಕೆ ಸರಿ ಅಣ್ಣರ, ಬೇರೆ ಮುಂದುವರಿ. ಹಾಂ, thank you. ಬೇತೆ ಬೇತೆ ಕೋಟಿ ಇಡ್ಬೋದು ಉಪ್ಪಾಡು ಅಲ್ಪ ಅಕಲ್ನ ಬ್ರ್ಯಾಂಡ್ the ಕಂಪಿಂದ ಪೂರ ಪುದರ್ ಪಾಡುವೇರು. ಅಂಡ್ ಒಂದು ನಮ್ಮ ಇಲ್ಲಡೆ ಮನ್ಪುನ ಐಟಮ್ ಓ ಮಾತ ಉಪ್ಪಾಡು ಉಂಡು ಬಾಯಮ್ಮ? ಏನು ತರಕಾರಿ ಪೂರ ನುಂಗದು ಅವು ಇತ್ತೊಂಜಿ ಉಪ್ಪಾಡು ಕುಕ್ಕುದ ಬೊಕ ಬೆಳ್ಳುಳ್ಳಿ ಮಲ್ಪೆ, ಮಾಪಳ ಮಲ್ಪೆ, ಬೊಕ ತರಕಾರಿ ಇಂದು ಕಂಚಲ ಪೂರ ಮಲ್ಪೆ, ಮೀನು ಮಾಸದ ಪೂರ ಯಾನು ವಾರಗೊಂಜಿ ಮೂರು ಬೇರೆ ಮಲ್ಪೆ. ಅದೇ ಒಂದು ಇತ್ತ ಚೂರು ಕುಕ್ಕುದ ಸೀಸನ್. ಅದೇ ಕುಕ್ಕುದ ಸೀಸನ್ ಮನ್ನ ಉಪ್ಪಾಟದ ಕಮ್ಮನೆಲ್ಲ ಮೂಕುಗು ಹಾಕೊಂಡು ಬೇರೆ ಅದು ತರಕಾರಿ ಎಲ್ಲ ಉಂಟದ ನಮ್ಮ ನಮ್ಮ ಇಲ್ಲ ಅಲ್ಪ. ಎನ್ನ ಓಮಂಜೂರು. ಹಾಂ, ಓಮಂಜೂರು ಇಡೆ ಬರ್ಪಾರ ಅದೇ. ಹಾಂ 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 ಹಾಂ. ಎಂಚೊಂಡು ಬೇರೆ ಎಂಚೊಂಡು? ತೊಂದರೆ ಇಜ್ಜಿ. ತೊಂದರೆ ಇಂಕ ವಾರ ಒಂಜಿ ಬೇರೆ ಮಲ್ಪಬೋದು. ಹಾಂ, ಬಿಕರ್ನಾಟ ಸಂತೆ ಅಡತೆ. ಅಂದು ಒಂಜಿ ವಾರ ಒಂಜಿ ಬೇರೆ ಹಿಂಗೆ ವಾರದ ಎನ್ನ ಬಂದಿದ ಪಡ ಪೋಡ ನೀನು ಇಲ್ಲ ಮಲ್ತಿದ್ದು ಮುಲ್ ಮಾರುಡೆ. ಅದೇ. ಬಂಜಿದ ಪಡಿಗೋಸ್ಕರ. ಪಡಿಗೋಸ್ಕರ ಬರೋಡು. ಅದೇ ಅಣ್ಣ ಭಯಮನ ಉಪ್ಪಾಡು ಮುಲ್ಪ ಮಸ್ತ್ ಜನ ದೆತ್ತೊನವರಿಗೆ. ನಮ್ಮಲ್ಲ ಏರಣ್ಣ ಬಿಕರ್ನಾಡು ಸಂತೆ ಬರ್ಪುಂಡ ಮುಲ್ಪ ಎಂಟ್ರೆನ್ಸ್ ನಮ್ಮ ಪೊಗ್ಗುನಗನೆ ಭಯ ಮುಪ್ಪೇರು ಮುಲ್ಪ. ಅಂಚ ಅದು ಆರೇ ಇಲ್ಲಾಡು ಮಂದಿನ ಚಿತ್ರ ಅರ್ಣನೆ ಕೈ ರುಚಿತ ಉಪ್ಪಾಡು ದಯಮತ್ತೆ ನಮ್ಮಲ್ಲ ರುಚಿ ದೆತ್ತೊನ್ಗ ಬೇತ ಬೇತ ನಮ್ಮ ಬ್ರ್ಯಾಂಡ್ the ಮಾತ ಉಪ್ಪಾಡು ದೆತ್ತೊನ್ನ ಹಿಡ್ದು ನಮ್ಮ ಇಲ್ಲಾಡು ಮಂದಿನ ಐತ ರುಚಿ ಜಾಸ್ತಿ ಭಯ. ಅದೇ ಸರಿ ಎಂಗಲ ವೀಡಿಯೋ ತೂದಾನ ನಂಗೆ ಬರೋದು ಉಪ್ಪಾಡು ಇದೆ ಜನ. Thank you ma'am, thank you. Thanks. ಒಂಜಿ ಸಂತೆ ಬಣ್ಣ ಅಲ್ಪ ಖಾಲಿ ತರಕಾರಿ ಮಾತ್ರ ಅತ್ತು, ಮುಂಚಿ ಮಾತ್ರ ಅತ್ತು, ಬೆಳ್ಳುಳ್ಳಿ ಮಾತ್ರ ಅತ್ತು. ಮುಲ್ಪ ಎಂಗ್ಳು ಮಾತ ಮರುವಾಯಿ ಮಾತ ಕನ್ನಡ ಒಂಜ ಮಾರ್ಕೆಟ್ ಮಾತ ಪೋಡ ಮೀನ್ದ ಮಾರ್ಕೆಟ್ಗೆ. ಅಂಡ್ ಈರು ಮುಲ್ಪ ಬತ್ತದು ಶನಿವಾರ ಶನಿವಾರ ಮರುವಾಯಿ ಮಾರ ಉಪ್ಪುವಾರ. ದಾದಿ ಬುದಾರ ಅಂಟೀರ್ನ? ಚಂದ್ರಾವತಿ. ಚಂದ್ರಾವತಿ ಆಯ್ತು. ನಮ್ಮ ಇಲ್ಲ ಅಲ್ಪ ಬೆಂಗಾರೆ. ಬೆಂಗಾರೆ. ಹಾ ಹಾ ಹಾ. ಖಾಲಿ ಮರುವಾಯಿ ಮಾತ್ರ ಮಾರನ ಅತ್ತು ಬೇತಲ್ಲ ಮೀನು ಮಾರೊಂದು ಉಪ್ಪುವಾರ ಮುಲ್ಪ? ಮರುವಾಯಿ ಮಾತ್ರ. ಹಾ ಮರುವಾಯಿ ಮಾತ್ರ ಅತ್ತೆ. ಏತು ವರ್ಷ ದಿಂಚ ಈರು ಮುಲ್ಪ? ಸಂತೆಗೆ ಬರ್ಯಾರ ಶುರು ಮಂತೊಂದು 4 ತಿಂಗಳು, 4 5 ತಿಂಗಳ ಅಂಡು. ಹಾಂ 5 ತಿಂಗಳ ಅಂಡತೆ. ಹಾಂ ಇಜನ್ ಇರು ಮಾರ್ಕೆಟ್ ರೂಪಾರ? ಇಜ್ಜಂತ ಸಂತೆಗೆ ಬರ್ತೀನಿ. ಬೇತ ಓಡಿ ಸಂತೆ ಬರುವ ಬರೀರು? ಬಿಕರ್ನಟ್ಟೆ, ಬಿಕರ್ನಟ್ಟೆ ಬಕ್ಕ ಮೂಡಬೇದ್ರ, ಪಡಬೇದ್ರ, ಬಕ್ಕ ಬಜಟ್ಟೆ, ಬಕ್ಕ ಎಡೆಗೆ ಗಂಜಿಮಠ, ಬೆದ್ರಾಗು. ಹಾಂ ಸಂತೆ ಪುನಲ್ಪ ನಮ್ಮ ಮರುವಾಯಿ ಉಪ್ಪುಂಡು. ಅದೇ ಶನಿವಾರ ನಾವು ಇಂಚಿ ತಿರ್ಗೊಂದು ಬರ್ಕ ನಮ್ಮ ಚಂದ್ರಕ್ಕಗ್ಲ ನಮ್ಮ ಬೇರೆ ಮಲ್ಪಗ. Thank you. ಸರಿ ಚಂದ್ರಕ್ಕ, thank you. ನಮ್ಮೊಟ್ಟಿಗೆ ತರಕಾರಿದ ಬೇರೆ ಅನ್ಪುನ ರೈಟ್ಲ ದುಬರ ಇಲ್ಲಡೆ ನಮ್ಮ ಕೃಷಿ ಮಲ್ತದೆ. ಇಂದು ಎಂಕ್ಲ ಮೇರ್ಲ ಬದ ತರಕಾರಿ ಮೇರ್ಲ ಬದ ಮಲ್ತನ. ನಂಗೆ ಅಲ್ಪ ಒಂಜಿ ಮೇರ್ಲ ಬದ ತಿಕ್ಕಿರ್ ನಂಗೆ. ಯಾನ ಮೂಲು 32 ವರ್ಷ ಅಂಡು. ಬಿಕರ್ನಾಟ ಸಂತೆ ಇಡತ್ತೆ. 32 ವರ್ಷ. ಹಾ ಹಾ ಹಾ. ಇಂದು ಪುಲಿ ಪುರ ಊರ್ದ? ಊರ್ದ ಪುಲಿ ಅಂದು. ಮೂಲು ಸದಾನ ಮಾತ ಊರ್ದ ಮಾತ ಊರ್ದ ತರಕಾರಿ. ಊರ್ದಾನೆ. ಇಂದು ಕುಡುಲ ಎಂಕ್ಲ ನಮ್ಮ ಇಲ್ಲಡ್ ಮಲ್ತಿನ. ನುಂಗದು? ಇಲ್ಲಡು ಅಂದ್ರೆ ಕನ್ನಡ ಮಲ್ತಿನ ಇಲ್ಲ ಅಂದ ಅಂದ ತುಳು. ಓ ಹೋ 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 ಹೋ. ಇಲ್ಲದ ಒಂದಿತ್ತ ನಮ್ಮ ಇರು ಬೇತ ಅಂಗಡಿ ಇರ್ಕಂದಿನ ಅತ್ತ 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 ಇಲ್ಲಡ್ ಮಲ್ತಿನ ಒಕ್ಕಡು ಎಂಕ್ಲಗ್ ಮಸ್ತ್ ಇಂದುಂಡು ಸಾಗಡ್ ಮಾತ ಉಂಡು. ಅತ್ತೆ ಇಂದು ಕಾಯಿ ಊರ ಆಪುನು? ಇಲ್ಲದ ಮಾತ ಮೇರ್ಲ ಉದ್ದು ಬಂಡ ಎಂಕ್ಲು ಏನು ಇನಿ ಬೇರೆ ಬಂಡ ದುಮ್ಮುದರಿ ಮಾತ ಇಂಕ್ ಇಲ್ಲದ ಕಣ ಕೊರ್ಪೇರು ತರಕಾರಿ ಮಾತ್ರ. ಅತ್ತೆ ಅಂದ ಮತ್ತೆ ಊರು ತರಕಾರಿ ಮಾತ. 32 ವರ್ಷದಿಂದ ಇರು ಮುಲ್ಪ ಅಂದ ಬೇತ ಸಂತೆ ಮೀನು ಪೋಪಾರೆ? ಬೇತೆ ಇಜ್ಜಿ ಬೇತೆ ಮಂಡ ಏನು ಇನ್ಪೇಜ್ ಚರ್ಚ್ ಉಂಡತೆ ಅವಳು ಕುಲ್ಲುವೆ. ಏಪಾ? ಗುರುವಾರ ಗುರುವಾರ. ಹಾ ಗುರುವಾರ ಗುರುವಾರ ಅಲ್ಪ ಅಲ್ಪ ಮುಲ್ಪ ನಮ್ಮ ಒಂದು ಚರ್ಚ್ ಇದೆ ಬಿಕರ್ನಾಟೆ ಬಾಲಯೇಸುವಿನ ಅಲ್ಪ ಬರುತ್ತೆ. ನಮ್ಮ ಇಂಚಿ ಬಂದಾಗ ನಂಗೆಲ್ಲ ಫ್ರೆಶ್ ತರಕಾರಿ ಬೋಡು ಅತ್ತ ನಾನು ಊರ್ದ ತರಕಾರಿ ಬೋಡು ಊರ್ದ ಪುಲಿ ಬೋಡು ಆ್ಯಂಡ್ ಬ್ಯಾಮ ಪನ್ಲಕ್ಕನೆ ನಾವು ಅಕ್ಕಲೇ ಇಲ್ಲಾಡು ಮಂದಿನ ಚಿತ್ರನ ಕುಡುಲ ಉಂಡು ಮುಲ್ಪ. ಇದು ಮಾತ್ರ ನಂಗೆ ಒವ್ವೆ ಮಾಲ್ ಮಾತ್ರ ತಿಕ್ಕುಜಿ ಬ್ಯಾಮ ಅಂದು. ಅದೇ ಅವೆಂಡ ನಡ ನಾವು ಬಿಕರ್ನಾಟೆ ಸಂತೆಗೆ ಬರೋಡು. Thank you ಬ್ಯಾಮ. ತುಲೆ 32 ವರ್ಷದಿಂದ ಬೆನೊಂದುಲ್ಲಾರು. ನನ್ನ ಮುಲ್ಪ ಬಿಕರ್ನಾಟೆ ಸಂತೆದ ಈ ಜಾಗೆಡ್ ನಾವು ರೋಡ್ ಮಾತ ಅಗೆಲ್ಲ ನನಗೊಂದು ಪೋಪುಂಡು ಬಂದ ಚಿತ್ರನ ಸುದ್ದಿ ನಮಕ್ ಏನೊಂದಿಲ್ಲ. ಅಂದ ಅಂದ ನನ್ನ ಓಲು ಕುಲ್ಲ ಎಂಕೊಂಜಿ ತರಕ ಎಂದು ಮಲ್ಪ ಕುಲ್ಲೇರ ಒಂಜಿ ಜಾಗ ಮಲ್ತು ಕೊರ್ನೆ ಅವತ್ತೆ. ಅತ್ತೆ ಆತೆರ್ನಲ್ಲ ಒಂಜಿ ಆತೆರ್ ಆತೆ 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 ಬೆಂಡ್ರೆ ಒಂಜಿ ಎಂಕ್ಲೆಗ್ ವ್ಯವಸ್ಥೆ ಕಲ್ಪಿಸೋದು ಕೊರ್ಲೆ ಅವೇ ಆತೆ. ಅತ್ತೆ ಇಂದು ಪೂರ ನಮ್ಮ ಓಲು ಕುಲ್ಲುನಿ ಓಲು ಒಂಜಿ ಓಲು ಜಾಗ ಒಂಜಿ ಮಲ್ತು ಕೊರ್ನೆ ಅವ ಆತೆ. ಈತ್ ವರ್ಷ ಎಂಕ್ಲು ಬೆಂಡ್ಪ ಮೂಲು. ಅತ್ತೆ ಅಂದ ಮ್ಯಾಮ ಎಂಕ್ಲಿಗ್ ಭೇದ ಭಾವದ ಅಲ ಇಜ್ಜಿ ಮಾತ ಒಂಜೆ. ಅವೆ ಎಂಕ್ಲಿಗ್ ಏನೊಂದು ಬತ್ತ ಬ್ಯಾಮನ ತರಕಾರಿ ಬಣ್ಣ ನಾವು ಏರೇ ಆವಡು ಸರ್ವ ಧರ್ಮದ ಕುಲ್ಲ ಮುಲ್ಪ ಬತ್ತು ಬೇರೆ ಅನ್ಪೇರಿಗೆ. ಅದೇ ಯಾವನಾಗ ಬ್ಯಾಮ ಹೂವೆ ರಾಸಾಯನಿಕ ಅಂಚಿನ ಪೂರ ಪಾಡುಜೇರು ಕೆಮಿಕಲ್ ಪೂರ ಮಸ್ತ್ ಕಮ್ಮಿ ಇಂಗ್ಲು ಅಂತ ಪಾಡುಜ ಎಂಕ್ಲು ಇಲ್ಲ ತರಕಾರಿ ದಾಲ ಪಾಡುಜ ಪ್ರಾಮಿಸ್ ಪಂಪೆ. ಅದೇ ಸರಿ ma'am, thank you. ಬೇರೆ ಮುಂದುವರಿಯಾಡು. Okay, thank you very thank much. You, thank you. ನೋಡಿ ಈ ವರ್ಷದಿಂದ ಬೇರೆ ಬಂದು ಅನ್ಲಾರು ಅಂಡ ಬಿಕರ್ನಾಟದ ಈ ಸಂತೆನ ರೋಡ್ ಆಗೆಲ್ಲ ಮಾತ ಆನಾಗ ಮುಲ್ಪ ಪೋಪುಂಡು ಬಂದುಂಡು ಸುದ್ದಿ ಪಂಡ ಈ ಜಾಗೆಲ್ಲ ರೋಡ್ ಆಗೆಲ್ಲ ಆನಾಗ ಈಗ ಪೋಪುಂಡು ಬಂದು ಬೊಕ್ಕ ಬಿಕರ್ನಾಟ ಸಂತೆ ಇಜ್ಜಿ ನಂಗೆ. ಎಂಕ್ಲು ಒಲ್ಪ ಉಂಡು ಮಾರುಂಡು ಬಕ್ಕ ಎಂಕ್ಲು ಈಟ್ ಜನ ಏನಾದ್ರು ಬಕ್ಕ ಬತ್ತಿನಕ್ಲು ಮಾತ ಉಳ್ಳೇರು. ಎಂಕ್ಲು ಒಲ್ಪ ಗುಲ್ದು ಮಾರೋಡು ಎಂಕ್ ಒಲ್ಪ ಗುಲ್ದು ಮಾರ್ದು ಬಂದಿಂಜೆ ಓಡು. ಅದೇ ಈ ವರ್ಷ ಒಂಜಿ ಬಂದಿದ ಬಡಿಗೋಸ್ಕರ ಮುಲ್ಪ ನಿಕ್ಕಲು ಇನ್ನೊಂದು ಮಾತಿರಲ್ಲ. ಬಿಕರ್ನಾಟೆ ಸಂತೆದ ಕೊಡೊಂಜಿದಾದ ಸ್ಪೆಷಾಲಿಟಿ ದಾದ ಬಗ್ಗೆ ನಾಗ ಸರ್ವ ಧರ್ಮದ ಕುಲ್ಲ ಬತ್ತು ಮುಲ್ಪ ಬೇರೆ ಮಲ್ಪೇರು ಅತ್ತಂಡ ವ್ಯಾಪಾರ ಮಲ್ತೊಂದು I Beary I Hindu I ಪೊರ್ಬು ಅಮ್ಮ ದಾಲ್ ಹೆಚ್ಚಿ ಮುಲ್ಪ ದಾಲ ಒಂಜಿ ಅಪ್ಪೆ ಜೋಕುಲ್ಲಕ ಉಲ್ಲ. ಅತ್ತೆ ತೂಕ ನಿಕ್ಲೆಗ್ಲೊಂಜಿ ರೋಡ್ ಅಗೆಲ ಒಂದು ಪೋಪುಂಡು ಪನ್ಪಿನ ಚಿತ್ತನ ಪರಿಸ್ಥಿತಿ ಬನ್ನಾಗ ಅದು ಮುಲ್ಪ ಏರ್ ಮಾತ ಬೇರೆ ಮಂತೊಂದು ಇರ್ತದೆ ಅಕ್ಲೆಗ್ಲೊಂಜಿ ಬೇತೆ ವ್ಯವಸ್ಥೆ ಮಲ್ಪಾಡು ಪನ್ಪಿನ ಚಿತ್ತನ ಮಲ್ಪೊಡತ ಅರಿಕೆ ಎಂಕ ಮಲ್ಪೊಡತ ಮಲ್ಪೊಡೆತ. ಅತ್ತೆ ಮಲ್ಪೊಡೆ ದೊಡ್ಡ ಮಾತೆರ್ಲ ಅಕನಕನ ಜೀವನ ಅಕ್ಲು ದೆಪ್ಪೊಡಿ. Road ಅಗೆಲ ಬಂದ ಅಕಲ್ನ ಉದ್ದಿ ಕಟ್ಟದ್ದು ಅಕಲೆ ಕಲೆಗೆ ವ್ಯವಸ್ಥೆ ಮಲ್ತುಕೊ ರೋಡ್ ಯಾ ಪನ್ಪಿನ ಅಕನ ಹಿರಿಯ ಕಿರಿಯಕನ ಜೀವನ ಅಕಲ್ ದೆಪ್ಪೋಡು. ಅದೇ ಖಂಡಿತ ದೊಡ್ಡ ಅಂಚಿನ ವ್ಯವಸ್ಥೆ ಮಲ್ಪಾಡು ಪನ್ಪಿನ ಇಕ್ಕೆ ಎಂಕುಲು ಬೈದೀನಿ. Thank you ದೊಡ್ಡ, thank you. ಕಾಕ ಅಸ್ಸಲಾಂ ವಾಲಿಕುಂ. എങ്ങനെ ഉള്ളാർ? ರಾತಲ್ಲೇ ರಾತಲ್ಲ. പിന്നെ എങ്ങനെയുണ്ട് ഇപ്പ? നിങ്ങൾ എത്ര വർഷമായിട്ട് ഇവിടെ? ಅವರು 30 ವರ್ಷ ಆಯ್ತು. ಆ 30 ವರ್ಷದ ಮುಲ್ಪ ಉಳ್ಳಾರ ಸಾಹೇಬರ. ದಾದ ಬುದಾರಿರ್ನ? ಖಾಲಿದ್. ಖಾಲಿದ್ ಕಾಕ. ಖಾಲಿದ್ ಕಾಕನ ತರಕಾರಿ ಬಣ್ಣ ಭಾರಿ ಫೇಮಸ್. ನಾನು ಖಾಲಿದ್ ಕಾಕ ಒಂದು ಇವ್ರು ಬೇತ ಇಂಚ ಮಾರ್ಕೆಟ್ ಮಾತ ತುಪ್ಪರ ಸಂತೆ ಮಾತ್ರ ಇರ್ನ ಬೇರೆ ಮಾತ್ರ ಬೇತೆ ಬೇತೆ ಹೊಡೆಯವರು ಒಬ್ಬರು ಸಾಹೇಬರು. ಪೂರ ಸಂತೆ ಬೋಪೆ. ಸ್ವಲ್ಪ ಊರ ಪೂರ ಇತ್ತೆ ಎಂಕ್ಲೆಗ್ ಇತ್ತು ತುಲೆ ಕುಡ್ಲ ಬಂದ್ಬಿನ ಸಿಟಿ ಎಂಕ್ಲೆಗ್ ಇತ್ತೆ ಸಂತೆ ಬಂದು ಉಪ್ಪುನ್ ಬಿಕರ್ ನಟ್ಟದ ಮಾತ್ರ ಬೇತೆ ಹೋಗು ಮಾತ್ರ ಸಂತೆ ಇತ್ತೆಗಳು ಉಂಡು, ಇತ್ತೆಗಳು ನಡ್ತೊಂದುಂಡು. ಪೂರ ಸುರತ್ಕಲ್ ಉಂಡು, ఒక ಬಜ್ಪೇಡ್ ಉಂಡು, ಕಿನ್ನಿ ಗೋಲ್ಡ್ ಉಂಡು, ಪೂರ ಕೊಡಿಟ್ಟುಂಡು. ಸಂತೆ ಬಂದು ಎಂಕಲ್ನ ಅಮ್ಮೇರ್ ಮಾಡ್ತೀನಿ ಬೇರೆ ಉಂಟು ಎಂಕಲ್ ಆರ್ತಿ ಇರ್ಬೋದು ಒಂದು 35 ವರ್ಷ ಆರೇ ಮಲ್ತೊಂದಿತ್ತೀನಿ ಬೇರೆ ತರಕಾರಿದ ತರಕಾರಿ ತರಕಾರಿ ಮಂಚಿ ಅಲ್ಲ ಸಾಹೇಬ್ರೆ ಎಂಕುಲ್ಲ ತುಲೆ ಆಯ್ತು ಅಂಗಡಿ ಮಾತ್ರ ನಮ್ಮ ದೆತೊನ್ನ ಐತೊಂಜಿ ಅನುಭವ ಬೇತೆ ಸಂತೆ ಬತ್ತ ದೆತೊನ್ನ ಐತೊಂಜಿ ಅನುಭವ ಬೇತೆ. ಸಂತೆ ಬಂದು ಪೂರ ತಿಕ್ಕೊಂಡು ಪೂರ ವಸ್ತು ತಿಕ್ಕೊಂಡು ಐಕಾದು ನರಮಾಣಿ ಸೀದಾ ಸಂತೆ ಬರ್ತಾರೆ ಒಂದು ವಾರ ಅಲ್ಲಿ ದಕ್ಕಲು ಪ್ಲಸ್ ಸಾಮಾನು ತಿಕ್ಕೊಂಡು ಇಂದ ಮಾಲು ಇನ್ನೇ ಗಾಳಿ ಬಂದು ಊರ್ತೀನಿ 20 ರೂಪಾಯಿ ಮಾಲು 10 ರೂಪಾಯಿ ಕೊರಪ ಇಂದು. ಸಂತೆ ಬಾರಿ ಮಾತೆಲ್ಲ ಬರ್ಪುನ್ ಬಂಡ ಸಂತೆಗೆ ಒಂಜಿ ಬಯ್ಯ ಬಯ್ಯ ಅನ್ನಂಗ ಮಸ್ತ್ ಜನ ಬರ್ಪುನ್ ದೇಪನಾಗ ಅಪ್ಪಗ ಕಮ್ಮಿ ಇಡ್ತಿಕೊಂಡು ಕಮ್ಮಿ ಇಡ್ತಿಕೊಂಡು. ಅದೇ ನಾನು ಸಾಹೇಬರ್ನ ಇಡೆ ಪೂರ ಧರ್ಮದಕ್ಕೆಲ್ಲ ಬರ್ಪೇರು ಪೂರ ಅವು ಧರ್ಮ ಒಂದು ಧರ್ಮದ ಆಲೋಚಿ ಸಂತೆ ಅವು ವಿಷಯನೇ ದೇವರದ ಅದೇ ಪೂರ ನರಮಣಿ ಮಲ್ತೊಂದಿನಿ ಅವೇ ನೆತ್ತೆರ ಒಂಜಿ ಅತ್ತ ನರಮಣಿ ಮಲ್ಪೊಂದು ದಾದ ಮಲ್ಪೊಂದು ಪನ್ಲೆ ಐಕ್ ಪೂರ ಕೆಬಿಗೊರ್ ದಾಪೊಂಡ ಬತ್ತಿನ ಕೊಂಪಿಯರ್ ಬರ್ತದೆ. ಏಳು ವರ್ಷ ನೀವು ಬೇರೆ ಶುರು ಅಂತಿದ್ದೀರಿ ಇರ ಪಪ್ಪ ಊರ 35 ವರ್ಷ ಅಂದ್ರೆ 35 ವರ್ಷದ ಇಂಚ ವಿಕರ್ನಾಟ ಸಂತೆ ಇಂದು ಈ ತರಕಾರಿ ಮತ್ತೆ ಒಲ್ಪಡ್ದು ಕನಪವನ್ ಮಾತ ಚಿಕ್ಕಮಂಗ್ಳೂರು. ಚಿಕ್ಕಮಂಗ್ಳೂರು ಅಂದು ಇತ್ತ ಶನಿವಾರ ನಮ್ಮ ಸಂತೆ ಅಂಡ ಶುಕ್ರವಾರ ಬೋದು ಪರ್ಚೇಸ್ ಮಾಡ್ತು ಅಲ್ಪ ಬೈಯಡ. ಆ ಶುಕ್ರವಾರ ಬಯ್ಯ ಎತ್ತುವಾರ ನೀವು ಕುಡ್ಲಾಗ ಅಂತು. ಹ್ಞೂ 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 ಪೂರ ಈ ತರಕಾರಿ ಪೂರ ಚಿಕ್ಕಮಂಗ್ಳೂರು ಪೂರ A to Z ಪೂರ. ಹ್ಞೂ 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 ಬೇರೆ ಉಂಟು ಹೌದು ಒಂದರಿಚ್. ಹ್ಞೂ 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 ಇಂದು ಬೇದ ಸಂತೆ ಮೀನು ಬೋಬಾರ ಅಥವಾ ಮುಲ್ಪ ಮಾತ್ರ? ಪಾಪ ಬಜ್ಪೆ ಸಿದ್ದಗಟ್ಟೆ ಬೆದ್ರ ಇದು ಐಕು ಮತ್ತು ತರಕಾರಿ ಕಣ್ಪು ಹೊರಾನೆ ಬೋದು ಕಣಪು ಹತ್ತು ವಾರ ಡೇಸಲ್ ಹೋಗ್ಬಾರ ಚಿಕ್ಕಮಂಗ್ಳೂರು ಒಂದು 4-5 ಸತಿ ಪಾಪ. ಹಾಂ 4 ಸಾವಿರ ಬರತ್ತೆ ಈರೇ ಬೋದಲ್ ಪೂರ ಪರ್ಚೇಸ್ ಬರ್ಬೋದು ಡ್ರೈವರ್ ಇಲ್ಲ ಎಂಗ್ಲ ಕಡಪುಡ. ಹಾಂ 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 ಆರ್ಡ್ರ್ ಕೊರ್ಪು ಆರ್ಡ್ರ್ ಕೊರ್ಪು ಅಲ್ಪ ಜನ ಉಂಡು ಎಂಗ್ಲ ಪರ್ಚೇಸ್. ಹ್ಞೂ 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 ಚಪೋದು ಫ್ರೆಶ್. ಅದೇ ಬೇ ಒಂದು ರೇಟ್ ಒಂಚೂರು ಮುಲ್ಪ ರೇಟ್ ಮುಲ್ತುಂಡು ಮಸ್ತ್ ರಿಫರೆನ್ಸ್ ಉಂಡು ಅಲ್ಪ. ಹಾಂ ಅದೇ ನಂಗೆ ಒಂಚೂರು ಬೇರೆ ಆವಡತ್ತೆ ನಂಗೆ ಒಂಚೂರು ಲಾಭ ಆವಡತ್ತೆ ಕಾಂಡಿಡ್ದು ಬಯ್ಯ ಉಂಟು ಮುಲ್ಪ ಆವತ್ತದು. ಸಂತೆ ವರ್ಪನಕ್ಲು ಎಕ್ಕಡೆ ಬಂದೆ ಸಂತೆ ವರ್ಪನಕ್ಲು 150 ಉಂಡೆ ಕೊರ್ಪು 140 ಅಂಚ ಅದೇ ಒಂಚೂರು ಚೊರೆ ಬೊಕ್ಕ ಒಂಜಿ ಪ್ರೀತಿ ಒಬ್ಬರು ಉಪ್ಪು ನಮ್ಮ ಸಂತೆ ಸಂತೆ ಅಂದು ಅದೇ ಅಂದು ಏತ್ ಚೊರೆ ಬಂದ್ರೆ ಲಾಗ್ ನೆರ್ದು ನಮ್ಮ ಕಡಪುರ ಅಂಚಿನ ಇಜ್ಜೇರ್ ನಮ್ಮ ಸಂತೆ ಒಂದು ಟೇಸ್ಟ್ ಮಾಡ್ತದೆ ಎಜೆಸ್ಟ್ ಮಂತೆ ಕಡಪುರ ಟೇಸ್ಟ್ ಮಾಡ್ತದೆ ಕಡಪುರ. ಹ್ಞೂ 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 ಇನ್ನು ಎಂಚ ಉಂಡಮ್ಮ ಟೊಮೆಟೊಗು? ಇಲ್ಲಿ ಟೊಮೆಟೊ 25 ಕೆ ಜಿಗೆ. ಕೆ ಜಿ ನೀರುಳ್ಳಿ? ನೀರುಳ್ಳಿಗಳು ಆತೆ ಸೇಮ್. ಹಾಂ ಅದೇ ಸೇಮ್. ಹ್ಞೂ ಹ್ಞೂ ನಿಂಬೆಗೆ ಜಾಸ್ತಿ ಆದ ನಾನು ಇತ್ತೆ ನಿಂಬೆಗೆ ಒಂಚೂರು ಜಾಸ್ತಿ ಒಂಜೆಕ್ 5 ರೂಪಾಯಿ 5 ರೂಪಾಯಿ ಆಯ್ತು. ಅದೇ ಏನ 10 ರೂಪಾಯಿಗೆ 4 ಬರೋದು 10 ರೂಪಾಯಿಗೆ 4 10 ರೂಪಾಯಿ ವರ್ಷ ಪೂರಿ ಬೆಟ್ಟಿಗೆ ಪಕ್ಕ 10 ರೂಪಾಯಿ 4 ವರ್ಷ ಟೈಮ್ ಒಂಚೂರು ಕಮ್ಮಿ ಡೌನ್ ರೇಟ್ ಕಮ್ಮಿ ರೇಟ್ ಕಮ್ಮಿ ಆಪ ತಂತ ಸೀಸನ್ ಅತ್ತೆ ವರ್ಷ ಬರವನ್ನ ಉಲ್ಪ ಇಂಚಿನ ವ್ಯವಸ್ಥೆ ಪುನೀತನ ತರ್ಪಲೆ ಚಂಡಿಪುರ ಆಪ. ಹಾಂ ಇವರು ಗಾಲಿಪುರ ಬಣ್ಣ ದಾನ ಅಲ್ಪಲ್ಲ ಆಪ ಜೊತೆ ವರ್ಷ ಟೈಮ್ ಉಂಟು ಶನಿವಾರ ಸಂತೆ ಉಂಡು ಉಂಡೆ ಹೌದು ಆಲಜ್ಜಿ ವರ್ಷ ಇಡೀ. ಅದೇ ವರ್ಷ ಇಡೀ. ಹಾಂ ತೆರ್ಲ ಮುಲ್ಪ ಮತ್ತು ಶನಿವಾರ ಒಂಜಿ ಬತ್ತ ಮುಲ್ಪ ಬೇರೆ ನೆಮ್ಮದಿ ನಿಕ್ಲೆ ನೆಮ್ಮದಿ ಒಂದು ಲಾಭ ಆವಡ್ ನಷ್ಟ ಆವಡ್ ಅತ್ತ ನಾ ಮುಲ್ಪ ಒಂಜಿ ಶನಿವಾರ ಬಂದ ನೆನಪು ಅವಿನ ಬಿಕರ್ನಾಟೆ ಬಿಕರ್ನಾಟೆ ಸಂತೆ ಶನಿವಾರ ಒಂಜಿ. ಅದೇ ಒಣಸಾಂಡ ಪುನೀತನ ಒಣಸಾಂಡ ತಿಕ್ಕ ಓಕೆ ಬಿಕರ್ನಾಟ ಸಂತೆಡು ಒವು ಉಂಡು ಒವು ಇಜ್ಜಿ ಬಂಡ್ರಜ್ಜಿ ಮಾತಲ್ಲ ಉಂಡು ಮುಲ್ಪ. ಆಂಟಿ ನಮಸ್ಕಾರ. ಎಂಚ ಉಂಡು ಮೀನ್ದ ಬೇರ? ಮೀನ್ದ ಬೇರೆ ಮೀನು ಕಮ್ಮಿ ಅತ್ತಿ ಐಸ್ತಾನ ಅತ್ತು ಫ್ರೆಶ್ ಉಂಡಾ? Fresh fresh. ಹಾಂ ಇರು ಶನಿವಾರ ಶನಿವಾರ ಮಾತ್ರ ಬರ್ಪುನಿ ಇಡೆ ಅಂದಿತ್ತದಂಗೆ ದೊಂಬುಡ ಆಪು ಜೊತೆ ಕುಲ್ಲರೆ ಜಿನ ಡೈಲಿ ಬರೋಂದಿತ್ತ. ಹಾಂ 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 ಅಕ್ಕ ತರ್ಪಾಲ್ ಉಂಡು ಕುಲ್ಲುನು ಇಜಿನ ಕುಲ್ಲರೆ ಆಪುಜಿ ಮುಲ್ಪ. ಅದೇ ಹಾಂ ದುಂಬು ಡೈಲಿ ಬರೋಂದಿತ್ತ. ಹ್ಞೂ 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 ಏಳು ಗಂಟೆ ಉಡುಪು ಬರೀರ್ ಬಯ್ಯ? 7:30 ಮುಟ್ಟುಲ್ಲ. ಹಾಂ ಇನಿ ಉಂಟು ಬೇಗ ಮುಗೀನಿ. ಅದೇ ಹಾಂ ಒಬ್ಬರು ಮಿನಿತ್ತು ನೀನು ಇನಿ ಬಂಗುಡ ಇತ್ತು ಕಾನೆ ಪಯ್ಯ. ಹಾಂ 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 ಮಂತ ಎಡ್ಡೆ ಮೀನು ಇತ್ತು. ಬೇರೆ ಕಾಂಡೆ ದಕ್ಕಿರ್ದು ಕಣಪುನು. ಹಾಂ ದಕ್ಕೇಡು. ಕುಡ್ಲ. ಕುಡ್ಲಾಡ. ಇರ್ನ ಇಲ್ಲಿ ಬೆಂಗರೆ. ಓ ಬೆಂಗ್ರದಾರು ದಾದ ಉದಾರ ಅಂಟಿರ್ನ? ರುಮ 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 ಅಕ್ಕ ದೊಡ್ಡ ಇರ್ನ ಉದಾರ ದಾದಿ? ಮೋಯಿನಿ. ಮೋಯಿನಿ ಅಕ್ಕ ಬೇರೆ ಆರ್ಡರ್ ಕೊಡ್ತು ಪೋಯಿನ ಅಕ್ಕಲು. ಅಂದ ಹಾಂ ಉಂತುದೇರು. ಹಾಂ ಉಂತುದಾರಾ? ಹಾಂ ಹಾಂ ಹಾಂ. ಎಲ್ಲೆಲ್ಲಿ ಎಟ್ಟಿ ಬಾರಿ ಎಡ್ಡೆ ರುಚಿ ಆತೆ ಮಲ್ನಾಡ್ತಲ್ಲ. ಬೊಲ್ದು ಎಟ್ಟಿ ಆತ ಎಡ್ಡೆ ರುಚಿ ಉಂಟು. ಹಾಂ ಒಂದು ಬೊಲ್ದು ಎಟ್ಟಿ ಆತೆ. ಹ್ಞೂ ಹ್ಞೂ ಹ್ಞೂ. ಬಿಕರ್ನಾಟು ಸಂತೆ ನಂಗೆ ಓಲೆ ಬೆಲ್ಲ ತಿಕ್ಕೊಂಡು ಓಲೆ ಬೆಲ್ಲ ನಮ್ಮ ಊರೂರು ನಾಡೊಂದು ಊರ ಉಪ್ಪ ನಮ್ಮ ಓಲೆ ಬೆಲ್ಲ ಓಲೆ ತಿಕ್ಕೊಂಡು ಅಣ್ಣ ಮುಲ್ಪ ಬಾರಿ ಒರಿಜಿನಲ್ ಓಲೆ ಬೆಲ್ಲ ಬಂಡಲ್ ತಪ್ಪ ಒಂದು ಅನ್ನೆರೆ ಒಂದು ಅಲ್ಪ ನಮ್ಮ ನಮ್ಮನೆ ಮಲ್ಪುನ ಬರ್ಪುನಿ ಬೇತೆ ಅಂಚಿದ ಒಲ್ಪಡ್ದು ಸಿದ್ಧಗಟ್ಟೆ ಸಿದ್ಧಗಟ್ಟೆ ಬ್ಯಾಂಗ್ಳೂರು ಸಿದ್ಧಗಟ್ಟೆ ಕುಂದಾಪುರ ಮೂತ ಬಂಟ್ವಾಳ. ಬಂಟ್ವಾಳ ಅತ್ತೆ ಅಂಚಿದ ಬರ್ಪುನಿ. ಇತ್ತಾಗಲೂ ಓಲೆ ಬೆಲ್ಲ ಮನ್ಪಿರು ನಮ್ಮ ಊರುಟ್ಲ. ಹ್ಞೂ ಹ್ಞೂ ಹ್ಞೂ. ನೆಟ್ಟು ಓಲೆ ಇಂಚ ಇರ ಕೆಮಿಕಲ್ ಪೂರ ಮಿಕ್ಸ್ ಇಚ್ಚಿ ಪ್ಯೂರ್ ಪುಲಿಲ ಊರ್ದಾನೆ. ಕಿಲಿನ ಪುಲಿ ಬಿತ್ತದಾಲೆ ಕಜಾವು ಮಾತ್ರ ದೆತ್ತದ ಕಿಲಿನ ಮಾತ್ರ ಎಪ್ಪುಲೆ ಕಾಣ. ಹಾಂ ಅತ್ತೆ ಇತ್ತ ಹೋಯ್ತು 1 ಕೆ ಜಿ. ಇಂದು 1 ಕಿಲೋ ಇಂದು ಅರ್ಧ ಕಿಲೋ. ಹ್ಞೂ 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 ಹ್ಞೂ. ಇಂದು ಅವು ಇಂದು ಇರ್ನ ಇಂದುದ ಬೊಡಿ ಅಂಚಿದೇನೆ ಬರ್ಪುನಿ ಸಿದ್ಧಗಟ್ಟೆ. ಹಾಂ ಇಂದುದ ಬೊಡಿ ಅತ್ತೆ. ಅಲ್ಲ ಒಂದೇ ಪೂರ ಒಂಜೊಂಜಿ ವಸ್ತುಗಳ ಓಲ ನಮ್ಮ ನಾಡೊಂದು ಬೋರ್ಡ್ ಆಪುಂಡು. ಮೂರು ತಿಕ್ಕೊಂಡು ಅಣ್ಣ ಬಿಕರ್ನಾಟೆ ಸಂತೇಡು ಓಲೆ ಬೆಲ್ಲ ತಿಕ್ಕೊಂಡು ಇಂದುದ ಕೊಡಿಲ ತಿಕ್ಕೊಂಡು ಊರ್ದ ಪುಲಿಲ ತಿಕ್ಕೊಂಡು ಈರೇದು ವರ್ಷ ದಿಂಚ ಉಲ್ಲಾರ ಅನ್ನೆರ ಮುಲ್ಪ ಮೂಲು ದುಂಬ ಒಂದು 10 20 ವರ್ಷ ದುಂಬು. ಆ ಒಂದುವೇ ಬೇರೆ ಇರ್ನ ಇಂದುದ ಪೊಡಿ ಪುಲಿ ಓಲೆ ಬೆಲ್ಲ ಇರ್ನ ಓಲೆ ಬೆಲ್ಲ ಇತ್ತೆಗಳ ಇರ್ನಲ್ಲ ಕಂಪ್ಲೇಂಟ್ ದಾಲ ಇಚ್ಚಿ. 200 220 200 ಮೇಯ ಎಂದ್ರು. ಹಾಂ 200 ತರು ನಂಗಲ ಮೇಲೆ ನಾಲ್ಕು ನಮಕ್ ಬಾರಿ ಫ್ರೆಶ್ ಫ್ರೂಟ್ಸ್ ಮತ್ತೆ ತಗೊಂಡಿಲ್ಲ ಮುಲ್ಪ. ನಮ್ಮದ ಬುದಾರ್ ಇಸ್ಮಾಯಿಲ್. ಇಸ್ಮಾಯಿಲ್ ಕಾಕ ಮುಲ್ಪ ಐದು ವರ್ಷ ಆಡ್ದಿಂಚ ಬೇರೆ ಅಂತ ಅಲ್ಲ ರೀ. 22 ವರ್ಷ. 22 ವರ್ಷ ಉಂಟು. ಈರೇ ಸ್ಟಾರ್ಟ್ ಬಂದಿ ಈರ್ನ ಪೊಪ್ಪವಿನ ಸ್ಟಾರ್ಟ್ ಬಂದು ಬೊಕ್ಕಂಜಿಲ್ಲ ಬೊಕ್ಕಂಜಿ ಪಾಟ್ನ ಬೊಕ್ಕಂಜಿಲ್ಲ ಬೊಕ್ಕಂಜಿ ಹಾಂ ಅಂದ 22 ವರ್ಷ ದಿಂಚ ವಿಕರ್ನಾಟ ಸಂತೆ ಬರೋದು ಮತ್ತೆ ಫ್ರೂಟ್ಸ್ ನಮ್ಮ ಸ್ಪೆಷಲ್ ಅದು ಸ್ಪೆಷಲ್ ಒಂದೊಂದು ಸೀಸನ್ ಒಂದು ಬರ್ಪುಂಡು. ಆ್ಯಪಲ್ ಆ್ಯಪಲ್ ಮಾಮೂಲಿ ಉಪ್ಪುಂಡೆ. ಆ್ಯಪಲ್ ಮಾಮೂಲಿ ಉಪ್ಪುಂಡು ಆ್ಯಂಡ್ ಒಂದು rambutan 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 dragon fruit. ಹಾಂ ಡ್ರ್ಯಾಗನ್ ಫ್ರೂಟ್ ಡ್ರ್ಯಾಗನ್ ಫ್ರೂಟ್ ನೆಕ್ಕೆಂಚತ್ತೆ ಬೇರೆ ಕೆ ಜಿಗೆ 160 ಮಾರು ನಂಗೆ ಕೆ ಜಿಗೆ 160 1 ಕೆ ಜಿ ರೈತ್ ಬರ್ಪುಂಡು. ಮೂಜಿ ಹಾಂ ಮೂಜಿ ಒಡೆ ಬರ್ಪುಂಡು. ಮಲ್ಲ ಅಂದ್ರೆ ಅಡ್ಡು. ಹಾಂ ಹಾಂ ಹಾಂ. 22 ವರ್ಷದಿಂದ ಬೆಂಗಳೂರು ಬೇರೆ ಒಂದು ತೊಂದರೆ ಅದೇ ಬಿಕರ್ನಾಟ ಸಂತೇಡು ಅದು ಇತ್ತ ಬಾಕಿದ ಮಾತ್ರ ನಮ್ಮ ಮಾರ್ಕೆಟ್ ಉಂಟು ಮಾತ್ರ ಬೇರೆ ಉಂಟು ನೈಕ್ಲು ಸಂತೆಗೆ ಬೇರೆ ನೈಕ್ಲು ಭಾರಿ ಡಿಫ್ರೆನ್ಸ್ ಉಪ್ಪು ಡಿಫ್ರೆನ್ಸ್ ಮುಲ್ಪೇರೆ ಚರ್ಚೆ ಚೂರು ಜಾಸ್ತಿ ಅದೇ ಇರುತ್ತ ಉಪ್ಪು ಅನ್ನ ಕಾಯಿ ಕೊರ್ಪುನ್ ಕಾಲಿ 150 150. ಓಕೆ ಇಸ್ಮಾಯಿಲ್ ಅಕ್ಕ ಬೇರೆ ಅನ್ಬುಗ. ಸರಿ ಓಕೆ thank you. ಹಂಗೆ ಕಿಚನ್ ಮಾತ್ರ ಭಾರಿ ಅಗತ್ಯವಾದ ಚಿತ್ರನ ವಸ್ತುನ ಮಾತ್ರ ಬೇತೆ ಬೇತೆ ಕೊಡಿಗೆ ನಮ್ಮ ಒಂದೊಂದು ಐಟಮ್ ನಾಡೊಂದು ಬೋರ್ಡ್ ಆಪುಂಡು ನಮ್ಮ ಇಲ್ಲಾಗೆ ಆ ಕೆಬಿಕ್ ಬಾಡ್ನ ಒಲ್ಪ ತಿಕ್ಕೊಂಡು ಅತ್ತನಾಂಡ ಉಗುರು ದೇಪನ ಒಲ್ಪ ತಿಕ್ಕೊಂಡು ಕತ್ತಿರಿ ಒಲ್ಪ ತಿಕ್ಕೊಂಡು ಅವೇನು ಮಾತಾ ಅಣ್ಣ ಮುಲ್ಪ ಎರಡು ಮಾತಲ್ಲ ಉಂಡು ಅದೇ ಅಣ್ಣ ಈರೊಂದು ಏತು ವರ್ಷ ದಿಂಚ ಬೇರೆ ಒಂದು 17 ವರ್ಷ ಬೇರೆ ಶುರು ಮಲ್ತು 40 ವರ್ಷ ಇಡೇ ಬೇರೆ ಶುರು 17 ವರ್ಷ ಬೇರೆ ಅಲ್ಲೇ ಬೇರೆ ನಂಗೆ 30 ರೂಪಾಯಿ ಅಂಕಲ್. ಇದ್ವಿ ಸೋಮವಾರ ಪುತ್ತೂರು, ಮಂಗಳವಾರ ವಿಟ್ಲ, ಬುಧವಾರ ಸಾಲತ್ತೂರು, ಶನಿವಾರ ಮೂಲು, ಎಲ್ಲ ಕುಡ್ಲಾಡು ಪೆಣ್ಲೋಕದೆದುರು ಲಾ ಸುಬ್ರಹ್ಮಣ್ಯ ಗುರುವಾರ. ಹಾಂ ಸುಬ್ರಹ್ಮಣ್ಯ ಪಂಜ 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 ಹಾಂ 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 ಅಲ್ಲೇ ಹಿಂದೆ ಬೇರೆ. ಹಾಂ ಅಂದೇ ಬೇರೆ ಅಂದೇ ಬೇರೆ ಅಲ್ಲಿ ಸಂತೆ ತಾನೆ ಸಂತೆ ಸಂತೆನೆ ನಮ್ಮ ಜೀವನ ಪೋಂದಿಪ್ಪು ಅದೇ. ಹಾಂ ಬೆದ್ದಾಲಜ್ಜಿ ಮೂಳು ಪೋಪುಂಡು ಬಂಡರು ಪರಿಹಾರ ಒಂಜಿ ವ್ಯವಸ್ಥೆ ಓಲಾಂಡ ಮಲ್ತುಕೊರ್ರೆ ಬಂಡ್ಲೆ ಸುಂಕದಕ್ಕಲ ಅದೇ. ಹಾಂ ಅದೇ ಎಂಕಲ್ನಲ್ಲ ಉಂಡಮ್ಮ ಕನ್ನಡಿ ಉಂಟು ಮಲ್ಲ ಬಡ ಇಲ್ಲಿ ಅವರ ಇಂದಿರ್ದು ಎಲ್ಲಿ ಅಜ್ಜಮ್ಮ ಇಂದೇ ಮಲ್ಲಲ ಇಲ್ಲಿ ಅಲ್ಲ ಇಂದಿರ ಅಡ್ಡು ಸೈಜ್ ಪತ್ತು ಪೋಪುಂಡು ರೌಂಡ್ ದೆಜ್ಜಿ ರೌಂಡ್ ದೆಜ್ಜಿ ಇಲ್ಲಿ ಪೋಪುಂಡು ಪನ್ಪೇರು ಐಕಂಜಿ ಪರಿಹಾರ ವ್ಯವಸ್ಥೆ ಅಂಜಿ ಮಲ್ತುಕೊರ್ರೆ ಬಂಡ್ಲೆ. ಅದೇ ಐದು ವರ್ಷ 17 ವರ್ಷ ಇಡೀ ಬರೀ ಸುರದು ಕುಡ್ಲಾಡು ಐತಾರ ಯಾವ ಫಲ ಅಲ್ಲ ಅದೇ ಐತಾರಮ್ಮ ಒಂಜಿ ಪೋಯಾರು ಸುರದು ಒಂಜಿ 20 21 ವರ್ಷ ಉಂಡು. ಬೇರೆ ಗಿರುಮುನ ಬೇರೆ ಗಿರುಮುನ ಹಾಂ ಬೇರೆ ಗಿರುಮುನ ನೂರ ತೂಯರ ಕೂಡ ನಮ್ಮ ಬಿಕರ್ನಟ ಸಂತೆ ಬರೋಡು ಬೇರೆ ಗಿರುಮುನಲ್ಲ. ಸರಿ ಅಣ್ಣರ ಬೇರೆ ಮನ್ಬುಗ. ಹ್ಞೂ thank you. ಬಿಕರ್ನಾಟ ಸಂತೆಗೆ ಪಾನೇರ್ದ ಊರು ಹಿಡಿದ್ಲ ಬೇರೆ ಅವನ ಬೇರೆ ಬರ್ಪೇರಿಡೆ. ಅಶ್ರಫಣ್ಣ ನಮಸ್ಕಾರ, ಎಂಜೋಲರ್ಗೆ ಅಶ್ರಫಣ್ಣ ದಾದ ಬೇರೆ ಮುಲ್ಪ ಮುಂಚಿ ಪುಲಿ ಕೊತ್ತಂಬರಿ ರೇಷನ್ ರೇಷನ್ ಐಟಮ್ಸ್ ಪೂರ ಮುಲ್ಪ ದಿಕ್ಕೊಂಡತೆ. ಆ್ಯಂಡ್ ಮುಲ್ಪಂಚೂರು ಇರೇಗ ಅಂಗಡಿ ಹಿಡಿದು ಚೀಪ್ ಆ್ಯಂಡ್ ಬೆಸ್ಟ್ ಅನ್ ಮುಲ್ಪ. ಅಂಗಡಿ ಕಂಪೇರ್ ಬಂದ್ರೆ ಒಂದು 2 ರೂಪಾಯಿ 3 ರೂಪಾಯಿ ಕಮ್ಮಿ ಉಂಟು, ಕಮ್ಮಿ ಉಂಟು, ಕಮ್ಮಿ ಉಂಟು. ಅದೇ ಯಾವನ ಸಂತೆ ಬರ್ಪುನಕುಲು ಇರೇಗ ಮುಲ್ಪಂಚೂರು ಕಮ್ಮಿ ಉಂಡು ಬರ್ಪಿನ್ ಅಂದ್ರೆ ಏಪಲ ಬರ್ಪುನಕ್ಲೇ ಬರ್ಪುನ ಅದಲ್ಲ ಬೇತ ಇಂದು ಹೊಸ ಜನಕ್ಲೇ ಎಲ್ಲ ಬರ್ಪುಜ ಅಂಚ. ಅಶ್ರಫಣ್ಣ ಏತು ವರ್ಷ ಅರ್ದಿಂಚ ಮುಲ್ಪ ಬೇರೆ ಅಂತ 22 ವರ್ಷ ಅದೇ ಬರ್ತಿ ಬೇರೆ ಶುರು 22 ವರ್ಷ ಅದೇ 22 ವರ್ಷ ಮುಲ್ಪನೆ ಒಂದೇ ಜಾಗ ಇಂದೇ ಜಾಗ ಅಪ್ಪ ರೋಡ್ ಮಾತ ಇಜ್ಜಂಡು ಅಪ್ಪಗ ಅಲ್ಪ ಇತ್ತುಂಡು ಸಂತೆ ಅಲ್ತದ ಇಡೆ ಇಡೆ ಬರ್ತದೆ ಇತ್ತೆ ಎಲ್ಲಿ ಅದು ಇಂಚ ಉಂಟು ಅಂಚ ಆತೆ ಇಡೆ ಬರ್ತದೆ ಉಂಟು. ಇತ್ತೆ ಬನ್ನಗ ಇತ್ತೆ ಒಂಜಿ ನಮ್ಮ ಜಾಗ ನಿಗದಿ ಮಲ್ಪಡ ಅಂಡ ನಮ್ಮ ಸುರು ಬತ್ತ ಮುಲ್ಪ ಅಂಗಡಿ ಮಾಡೋಡು ಅತ್ತೆ ದುಂಬುಡು ದಿಂಚ ಎಂಕುಲು ಒಂದೇ ಜಾಗ ಅಂಚನ. ದುಂಬುಡು ದಿಂಚ ಇಂಚನ ಇರ್ನ ಈ ಜಾಗ ಬತ್ತು ಕೂಡ ಬೇರೆ ಅವನ್ ಬೇರೆ ಇಜ್ಜಿ ಬರ್ಪುಜೆ ಮಾಲ್ಪುಜೆ ಎಲ್ಲ ಇಜ್ಜಿನ ಮಾತ್ರ ಬರ್ಪುನ ಮತ್ತೆ ಜನ ಬೇತ ಸಂತೆ ಬರ ಪೋಂದು ಪೋರ ಪೋಪೆ ಪುತ್ತೂರು ವಿಟ್ಲ ಕುಡ್ಲಗ್ ಮತ್ತೆ ಪೋಪುನ ಅಂಚೆ ನಮ್ಮ ಬೇತೆ ಬೇತೆ ಊರು ಒಂಜೊಂಜಿ ದಿನ ಒಂಜೊಂಜಿ ಸಂತೆ ಅಂಚೆ. ಅಣ್ಣಲ್ಲ ಸರ್ ಈತ ಇರು ಸಂತೆ ಪೋಪರ ಅಣ್ಣ ಬಿಕರ್ನಾಟ ಸಂತೆ ದಾದ ವಿಶೇಷತೆ ಆಮೇಲೆ ಅವು ಪಂಡ ಬಿಕರ್ನಾಟ ಒಂಜಿ ಬೈ ಹಿಡ್ದು ಬೇಕು ಬೇರೆ ಆಪುನ ಅಂಚೆ ಬಾರಿ ರಶ್ ಆಪುಂಡು ಬೇರೆ ಬುಡ್ದು ಬೇಲೆ ಮತ್ತೆ ಬುಡ್ದು ಬರ್ಪುನ ಜನಕ್ಕಲು ಬರ್ಪೇರು ಅಂಚೆ ಅದು ಬಾರಿ ರಶ್ ಆಪುಂಡು ಒಂಜಿ ಖುಷಿ ಉಂಟು. ಮಧ್ಯಾಹ್ನ ದುಂಬು ಮಾಣಿ ಒಂದು ಮಾಣಿಗೆ ಬೋದ ಹಿಡಿದು ಬೇಕು ಮಧ್ಯಾಹ್ನ ಹಿಡಿದು ಬೇಕು ಇಡೇ ಬರ್ತದೆ ಇತ್ತ ಇತ್ತ ಅಂಚೆ ಆತು ಇತ್ತ ಬಲ್ಪಿಗೆ ಬರ್ಪ ಇಡೀಗ ಅಂಚೆ ಕಾಂಡ ಹಿಡಿದೇವೆ ಇದರಿಂದ ಬೈಯಗೆ ಮಾತ್ರ ಬತ್ತ ಆಯ್ತು ಇತ್ತ ಕಾಂಡೆಗೆ ಬತ್ತ ಒಂಜೆ ಇಂದು ಮಲ್ಪ. ಬಿಕರ್ನಾಟ ಸಂತೆಗೆ ಮನ್ನ ಮುಲ್ಪ ನಂಗೆ ವೆರೈಟಿ ವೆರೈಟಿ ಐಟಮ್ಸ್ ಮಾತ್ರ ಬೇರೆ ದಿಕ್ಕೊಂಡು ಒಣಜಕ್ಕನ ದಾದ ಬೇರೆ ಮುಲ್ಪ ಎಂಕಲ್ನ ಮುಂಚುದ ಎಂಕಲ್ನ ಕಂಡನೆ ಇಲ್ಲಡು ಕಂಡ ಒಂದು ಅಂದುಂಡು ಜಾಗ ಉಂಡು ಐಟೆ ಕೃಷಿ ಮಲ್ತದೆ ಮುಂಚಿ ಮಲ್ತದೆ ದಾಸಿಮಿ ಮುಂಚಿ ಪೂರ ಮಲ್ತದೆ ಮುಲ್ಪ ಕೊಣತೆ ಮಾರನ ಎಂಕ ಸ್ವಂತ ಅಂಗಡಿಲ ಉಂಡು ಪ್ರಶಾಂತ್ ಬಾಗ್ ಫಸ್ಟ್ ಕೋಸಲು ಮುಲ್ಪಲ ಮಾರು. ಒಂದಿತ್ತ ಮುಂಚಿದ ಪೊಡಿ ಎಂತ ಅದೇ ಒಂದು ಎಂಕಲನೆ ಮುಂಚಿ ಬೇಡಗಿ ಮುಂಚಿದ ಅವು ಪೊಡಿ ಪೊಡಿ ಬರೋ ನಿಕುಲ ಇಲ್ಲಡೆ ಮನ್ಪು ಇಲ್ಲಡೆ ಮಲ್ಪುನು ಬೊಕ್ಕ ಸಾಸಿವೆ ಎಲ್ಲ ಎಂಕಲ್ನೇ ಬೊಕ್ಕ ಒಂದು ಕುಂಟೂರು ಅವ ಖಾರ ಅವಳ ಎಂಕಲ್ನ ಕಂಡಡೆ ಆತನ ಅತೆ ಇನ್ನು ಊರಲ್ಲಿ ಬಂದಾರ ಎನ್ನ ಧರ್ಮಸ್ಥಳ ಆರ್ನ ಕೊಪ್ಪಳ ಒಂದಿತ್ತೆ ಕೊಪ್ಪಳ ಹಿಡಿದು ಕನಪು ಅಕುಲು ಬೇಸಾಯ ಮನ್ಪೇರು ಬೇಸಾಯ ಮನ್ಪೇರು ಅಂಡ ಮಸ್ತ್ ಮಲ್ಪೇರು ಎಂಕ್ಲ ಒಂತೆ ಗೋಡನ್ ಪಾಡ್ದು ಒಂತೆ ಇಡೆ ಎಂಕ್ಲ ಅಂಗಡಿಗಳ ಹಾಪುನು ಸಂತೆಗಳ ಹಾಪುನು 3 ವರ್ಷದ ದಿಂಚ ಸಂತೆ ಮಲ್ಪ ಮುಲ್ಪ ಸಂತೆ ಬರೋದಿಲ್ಲ ಸಂತೆ ಬರಲ್ಪ ಪಂಡ ಎಂಕ್ಲ ಸೀಸನ್ ಪಂಡ ಈ 3 ತಿಂಗಳು ಮಾತ್ರ ಎಂಕ್ಲ ಪುಳಿ ಬರ್ಪುಣತೆ ಪುಳಿತ ಬೇರಲ್ಲ ಪುಳಿತ ಬೇರಲ್ಲ ನೋಡು ಪುಳಿ ಬಂಡ ಇತ್ತೆ ಕ್ಲೀನಿಂಗ್ ಪಂಡ ಎಂಕ್ಲೆಗೆ ಮಸ್ತ್ ಬಿದೆ ಊರಿಗೆ ಪೋನಿ. ಓಕೆ ಹಂಗ ಮುಲ್ಪ ಕೊಣಾರ ತಿಪ್ಪುಜೆ ಅಂಗಡಿಗಳ ಬಿದೆ ಊರುಗಳ ಮಾಡೋದು ಬಿದೆ ಊರುಗಳು ಹೋಗ್ಬಿಡು ಬಿದೆ ಊರು ಮುಲ್ತ ಅದೇ ನಿಕಲ್ ಐಟಮ್ಸ್. ತೂಲೆ ನಮಕ್ ಬೇತೆ ಬೇತೆ ನಮ್ಮ ಮಾರ್ಕೆಟ್ ಮಾತ ಮುಂಚಿತ ಒಟ್ಟಿನ ತೂವೊಂದು ಪ್ಯಾಕೆಟ್ ಇಟ್ಟು ಮಾತ ಐಕ್ ದಾದ ಮಾತ ಮಿಕ್ಸ್ ಮಾಡ್ಬೇರೆ ಗೊತ್ತು ನಮ್ಮ ಮನಜಕ್ಕ ನಂಗೆ ಅತ್ತ ಉಪ್ಪುಲ ಖಾಲಿ ಮುಂಚುಲ ಆತು ನಮ್ಮ ನೆಕ್ ಖಾಲಿ ಉಪ್ಪು ಮುಂಚು ಮಾತ್ರ ಅದೇ ಅವು ಫಿಶ್ ಫ್ರೈ ಮಲ್ಪಿರುತ್ತೆ ಆಕ್ಚುಲಿ ನೆತ್ತ ನಮ್ಮ ಕಲರ್ ತೂನಗಲ್ಲ ಬಾಕಿದ ಮಾತ ನಂಗೆ ಕೆಂಪು ಉಪ್ಪು ನಮ್ಮ ಮುಲ್ಪಾರ್ದು ಕನ್ನ ಮಾರ್ಕೆಟ್ ಕಂತಿನ ಅವು ಪಂಡ ಕಲರ್ ಪಾಡು ನ್ಯಾಚುಲರ್ ಒಂದು ಮುಂಚಿಲ ನ್ಯಾಚುಲರ್ ಪಂಡ ಗೋಟನ್ ಪೋರ ದುಂಬು ಎಂಕ್ಲ ಕೈ ದಪ್ಪುನ ದುಂಬು ಅಕ್ಲ ಕಲರ್ ಪಾಡ್ಕೊಂಡು ಹೋಗ್ತಾರೆ. ಅದೇ ಎಂಕ್ಲ ಎಂಕ್ಲ ಒಂಜಿ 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 ಕ್ವಿಂಟಲ್ ಮಾರಿಯ ಫಸ್ಟ್ ಮಾರ್ನಾಗ ಎಂಕ್ಲಾಗ ಎಂಕ್ಲ ಕೈ ದಪ್ಪಣಾಗ ಅಕ್ಲ ಕಲರ್ ಪಾಡ್ದು ಎಂಕ್ಲ ಒಂದೆಟ್ಟೆ ಎದುರುಡೆ ಕಲರ್ ಪಾಡುವರೆ ಫುಲ್ ನೀರು ಪಾಡ್ದು ಅವೆಂಚಿನ ಸ್ಪ್ರೇ ಮಲ್ಪೇರು ಸ್ಪ್ರೇ ಮಲ್ಪೇರು ಟರ್ಪಲ್ ಪಾಡ್ದು ಅಕ್ಲ ದೊಂಗುದು ಪೂರ ಕೊಣಪೇರು. ಒಂದು ದಾಲ ಇಜ್ಜಿ ಮಿಕ್ಸ್ ಇರೆ ಕೆಮಿಕಲ್ ದಾಲ ಕೆಮಿಕಲ್ ಬಣ್ಣ ಎಂಕ್ಲನೆ ಕಣಪುಣತೆ ಅಕ್ಲ ಕೊಣಪುಜರು ಗೋಡನ್ ಕೊಣವರ ಗೋಡನ್ ದುಂಬೆ ನಮ್ಮ ಈ ವರ್ಷ ಎಂಕ್ಲೆಲ್ಲ ಗೋಡನ್ ಮಲ್ತು ಗೋಡನಿಂದ ಕಣ ಹೊಂದಿತ್ತು ಎಂಕ್ಲ ಅದೇ ಈ ವರ್ಷ ಗೋಡನ್ ಪಂಡ ಅಲ್ಪಡ್ದು ಗೋಡನ್ ಇಂಚು ಕೂಡ್ಲ ಹೋಗಿ ಬರ್ಪು. ಭಾಸ್ಕರ ಅಣ್ಣ ಬಾರಿ ಫ್ರೆಶ್ ಇತ್ತಿಲ್ಲ ಗುಂಡು ಲತ್ತಾನೆ ಅವೇನಿತ್ತಾನೆ ಮಾರ್ಕೆಟ್ ಶನಿವಾರ ಸಂತೆ ಕನಕ ನಂಗೆ ಕೋಡೆದ ಪೂರ ಮಾರ ಇಜ್ಜಿ ಫ್ರೆಶ್ ಪೂರ ಫ್ರೆಶ್. ಅದೇ ಭಾಸ್ಕರ ಅಣ್ಣ ಏತು ವರ್ಷ ಮುಲ್ಪ ನಾನು 22 23 ವರ್ಷ 23 ವರ್ಷ ಅಂದು ಅಲ್ಲೇ ಕೊರ್ಲೆ ಬೇರೆ ಮಾತು ಕೊಡ್ಲೆ ಕೆಜಿಗೆ 30 2 ಕೆಜಿಗೆ 50 2 ಕೆಜಿ. ಸಂತೆದ ವಿಶೇಷತೆ ಬಂಡ ಅವು ನಮ್ಮ ಕೆಜಿಗೆ 30 ಅಂಡ 2 ಕೆಜಿಗೆ 50 10 ರೂಪಾಯಿ ಡಿಸ್ಕೌಂಟ್. ಅಂಡ್ ನಂಗೆ ಮಾರ್ಕೆಟ್ ಮಾತ್ರ ದಿಕ್ಕು ಇಂಚಿನ ರೇಟ್ ಮಾತ್ರ ಮುಲ್ಪ ಮಾತ್ರ ನಂಗೆ ಸಂತೆಡು ಮಾತ್ರ ದೊಡ್ಡದೇ 3 ಕೆಜಿ ತೊಗೊಂಡು ವೇತದ ಉಂಟ ಡಿಸ್ಕೌಂಟ್ 75 4 ಕೆಜಿಗೆ 100 ರೂಪಾಯಿ. ಹಾಂ 4 ಕೆಜಿ 100 ರೂಪಾಯಿ. ಹಾಂ 3 ಕಿಲೋ 75. ಹಾಂ ಬೇರೆ ಟೊಮೆಟೊ ಬೇಕಾ? ಟೊಮೆಟೊ 2 ಕೆ ಜಿ ಹಾಕ್ಬೇಕಾ? 50 1 ಕೆ ಜಿಗೆ 30 2 ಕೆ ಜಿ ಹಾಕ್ತೇನೆ 50 ಒಂದು ಸಾಕಾ? Bhaskara ಅಣ್ಣ ಅಂಚನ ಒಲ್ಪ 23 ವರ್ಷ ಆಯ್ತಾ ಒಂದು 23ನೇ ವರ್ಷ 23ನೇ ವರ್ಷ. ಹಾ ಹಾ ಹಾ. ಭಾಸ್ಕರ ಅಣ್ಣ ಇಂಚ ರೋಡ್ದ ಬೇಲಾನ ಪೋವಲ್ತ ಓಪನ್ ಮಾಡೋದಿಲ್ಲ ಅದು ಓಡು ದಾದಾ ಅಂತ. ಭಾಸ್ಕರ ಅಣ್ಣ ಮುಲ್ಪ ಮಾತ್ರ ಬೇರೆ ಅಣ್ಣ ಬೇತ ಸಂತೆಗೆ ಹೋಗಾರ. ಎಂಕುಲು ಗುರುವಾರ ಗಂಜಿಮಠ. ಹಾ ಗುರುವಾರ ಗಂಜಿಮಠ ಸಂತೆ ಪುನಃ. ಓಕೆ ಗುರುವಾರ ಗುರುವಾರದ ಕುಡ್ಲದ ಸಿಟಿ ಮುಲ್ಪ ಮಾತ್ರ. ಮುಲ್ಪ ಮಾತ್ರ ದುಮ್ಮೂರು ದಿಂಚಲ ಒಂಜೇ ಸಂತೆ. ಅದೇ ಹಾ ಉಂಡು. ತರಕಾರದ ಅಂಗಡಿ ಬರೋಂಡಿರ್ನ ಊರುಡು ಲೈನ್ ಉಂಡು ಎಂಕಲ್ನ ಮೂಜಿ ಲೈನ್ ಉಂಡು ತರಕಾರದ ಅಂಗಡಿ ಅಂಗಡಿ ಪಾಡ್ನ. ಅಂಗಡಿ ಅಂಗಡಿ ಪಾಡ್ನ ಒಂದು ಒಲ್ಪ ಕನಪು ನೀರು ಪೂರ ಕಲ್ಲಾಪ ಮಾರ್ಕೆಟ್ ಬೊಕ್ಕ ಚಿಕ್ಕಮಂಗ್ಳೂರು ಒಂದು ಟ್ರಿಪ್ಪು. ಚಿಕ್ಕಮಂಗ್ಳೂರು ಬಾರಿ ತರಕಾರಿ ಅಪ್ಪನ ಲಗ್ಗ ಬಾರಿ. ಅದೇ ಸರಿ ನಮ್ಮ ಭಾಸ್ಕರಣ್ಣ ಮೋಹನ ತೂಲೆ ಇಂಚು ಬನ್ನ ಭಾಸ್ಕರಣ್ಣ ನಡವನ ಪಾತೆರ್ಗ ಅರೆಗ್ಲ ಬೇರೆ ಅನ್ಬುಗ. Thank you ಭಾಸ್ಕರಣ್ಣ. ಈಗ ದಾಮನಡ ಸ್ವಲ್ಪ ಏತ್ ನಮ್ಮನೆದ ಏತ್ ವೆರೈಟಿ ಇದೆ ತಿಂಡಿ ಉಂಡು? ಕಮ್ಮಿ 50 60 ವೆರೈಟಿ. ಅಶ್ಪಿ ವೆರೈಟಿ ಇದೆ ತಿಂಡಿ ಉಂಡು ಸ್ವಲ್ಪ. ನಮ್ಮ ನಮ್ಮನೆದ ಪ್ರತಿ ಶನಿವಾರ ಕಣಪಾರ ಅಶ್ಪ ವೆರೈಟಿ ಇದೆ. ಸೀಸನ್ ಇದ್ದಿತ್ತೆ ಕಮ್ಮಿ ಇದೆ. ಹಾಂ ಅಂದ ಮರಿಯಲ್ಲ ಸೀಸನ್ ಹೆಂಗೋ. ಹಾಂ ಮರಿಯಲ್ಲ ಗಂಡ ಇಲ್ಲ ಬೆಚ್ಚಾಗಿ ತಿಂದರೆ ಕರ್ ಕುರ್ ಕರ್ ರಜೆ ಆಯ್ತಾ? ಅದೇ ಶಾಲೆಗೆ ರಜೆ ಬರುತ್ತೆ ಅಂದ ಅಂದ ಅಂದ್ರೆ ನಮ್ಮ ಫ್ಯಾಮಿಲಿ ಮಲ್ಪುನ. ಹೌದು. ಹಾಂ ಹಾಂ ದಾದ ನಮ್ಮ ಫುಡ್ ಪ್ರಾಡಕ್ಟ್ the ಪುದರ್ ಪುದರ್ ದೀತಿ ಜಿಂಚೇನಿತ್ತ ಲೋಕಲ್ ಮಾರು ದಾಮಣ್ಣನ ತಿಂಡಿ. ಸರಿ ದಾಮಣ್ಣ. ಸರಿ ನಮಸ್ಕಾರ. ನಮಸ್ಕಾರ. ನಮ್ಮ ಕುಂಟದ ಬೇರ. ಹಾಂ ಕುಂಟದ ಬೇರ. ಅದೇ ಹಾಂ ಜೋಕಲ್ನ ಮಲ್ಲಕ್ಕಲ್ನ ಮಾತ್ರ ನತ್ತು ಪೂರ ಜೋಕಲ್ನ ಮಲ್ಲಕ್ಕಲ್ನ ಊರು ಉಂಟು ಪೂರ. ಅದೇ ಈರೈದು ವರ್ಷ ಇರ್ತೀನಿ ಮುಲ್ಪ ಬೇರೆ ಮೂಲು 35 ವರ್ಷ ಅಂದು ಮೂಲು ಅವಳು ಪುಡಂಗೆ ಅಮಲ್ ತಂದಿತ್ತ 35 ವರ್ಷ ಅಲ್ಲ ಕುಂಟದ ಬೇರೆ ಮುಲ್ಪ ಇರ್ನ. ಹಾಂ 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 ನೂರು ಕನ್ನಪ್ಪನ ಪುರ ಕುಟ್ಲದೆ ಪೂರ ಕುಟ್ಲದೆ. ಇಂದು ಪೂರ ಚಡ್ಡಿ ನಂಗೆ ಮುಲ್ಪ ತಿಗುಚಿ ಮಾಲ್ಡ್ ಒಂದು ತಿಗುಚಿ ಇಂಚಿನ ಚಡ್ಡಿ ಪೂರ ಬೀಚ್ ಚಡ್ಡಿ. ಶನಿವಾರ ಅಣ್ಣ ಮುಲ್ಪ ಸಂತೆ ಅದೇ ಸಂತೆ ಸಂತೆ ಬೊಕ್ಕ ಬಾಕಿದೆ ಕೂಡ ಪರಂಗಿ ಡೈಲಿ ಮಲ್ಪ ಪರಂಗಿ ಹಿಡ್ದ ಅಲ್ಪ ಅವಳು ಬಸ್ ಸ್ಟ್ಯಾಂಡ್ ಸರಿ. ಒಂದು ರೋಡ್ ಅನ್ನ ಮುಲ್ಪ ಓಪನ್ ಉಂಡಾ ಜಾಗೆ ಬಿಸಿ ಉಂಡು ಗೌರ್ಮೆಂಟ್ ದಕ್ಕಲತ್ತ ಮೊನ್ನೆ ಬುಜ್ಜಿ ಅದೇ ಒಕ್ಕಲಂಟು ಓಡು ಇತ್ತಿನಾಡೆ ಮುಟ್ಟ ಮುಲ್ಪ ಬೇರೆ ಮಲ್ಪ ಬೇರೆ ಮಲ್ಪ ಇದು ಜಾತೆ. ಬೈರಸ್ ಮುಂಡು ಇಲ್ಲಾಡು ಪಾಡ್ನ ಪೂರ ಡ್ರೆಸ್ ಅದೇ ಡ್ರೆಸ್ಸು ನೈಟ್ ಇಲ್ಲ ನೈಟ್ ಜೋಕಲ್ನ ಮಲ್ಲಕ್ಕಲ್ನ. ಹ್ಞೂ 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 ಸರಿ ಸಾಬ್ರೆ. ಈಗ ಎರಡು ಮಾತಿರ್ನಲ್ಲ ಒಂಜೊಂಜಿ ಬೇರೆ ಅಂಡ ಮುಲ್ಪ ಅಮ್ಮ ನಮ್ಮದಾದ ಬೇರೆ ಒಂದು ಬತ್ತಿ ಬತ್ತಿ. ಹಾಂ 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 ಅಮ್ಮ ಮಲ್ಲ ಮಲ್ಲಲ್ಲ ಉಂಡಾ? ಹಾಂ ಒಂದು ಮಲ್ಲ ಅತ್ತೆ ಅಂದ್ರೆ ಈರೆ ಇಲ್ಲ ಮಲ್ಪುನ್ ಒಂದು ಮಲ್ತಿದ್ದು ಜೀವ. ಅದೇ ಮಲ್ಪ ಇಲ್ಲ ನಮ್ಮ ಸತ್ಯನಗರ ರಮಾಶಕ್ತಿ ಮಿಷನ್ ಪೆರ್ಸಂತರು. ಆ ಶಕ್ತಿನಗರ ನಮ್ಮ ಇಲ್ಲ ಅತ್ತೆ ಅಮ್ಮ ಉದಾರದ ಜಯ ಜಯಕ್ಕ ಜಯ ತುಲೆ ನಮ್ಮ ಬಿಕರ್ನಾಟೆ ಸಂತೆ ಬಂದಾಗ ಪ್ರತಿ ಇಲ್ಲ ನಮ್ಮ ದೇವರಿಗೆ ದೀಪ ಬತ್ತಾವ ಏಪೋಗ್ಲ ಕಾಂಡೆ ಅತ್ತ ನನ್ನ ಬಯ್ಯ ಅಂಡ ದೀಪ ಹೊತ್ತ ನಮ್ಮ ಬಾಕಿದ ಹೊತ್ತು ಅಂಗಡಿ ನಮ್ಮ ಬೇರೆ ಒಂದನ್ನ ಇರ್ತೀವಿ ನಮ್ಮ ಅಮ್ಮಗಳು ಒಂಜಿ ಬೇರೆ ಒಂದ್ಗ ನಮ್ಮ ದೇವನಾಗ ಬಿಕರ್ನಾಟೆ ಸಂತೆ ಬಂದಾಗ ಮೇರು ಮುಲ್ಪ ಉಪ್ಪೇರು ಶನಿವಾರ ಶನಿವಾರ ಅದೇ ಅಮ್ಮ. ಶನಿವಾರ ಶನಿವಾರ ಮುಲ್ಪ ಉಪ್ಪೇರು ಆಮೇಲೆ ಕೊಂಚ ಚೀಲ ಬತ್ತೊಂದು ಪೋ ಒಂದು ಉಪ್ಪರು ಬೇರೆ ಅನ್ಪೇರೆ ದೇವಂತು ಇಂಚಿತ್ತನಕ್ಲಿಗೆ ನಮ್ಮ ಬೇರೆ ಅನ್ಪುಗ ಅಪ್ಪಗ ಐದ ಪುಣ್ಯದ ಫಲ ಎಂಕ್ಲೆಗ್ಲ ತಿಕ್ಕು ನಮ್ಮ. ಅದೇ ಅಮ್ಮ thank you. ಬಿಕರ್ನಾಟೆ ಸಂತೆ ತಿರ್ಗನಾಗ ನಂಗೆ ಕುಡ್ಲದ ಮಹಾನಗರ ಪಾಲಿಕೆದ ಜನಪ್ರಿಯ ಕಾರ್ಪೊರೇಟರ್ ಅನಿ ಚಿತ್ರನ ಶ್ವೇತ ಕಿಶೋರ್ ಕೊಟ್ಟಾರ್ಲ ತಿಕ್ಕೇರೆ. ಕಿಶೋರಣ್ಣ ಉಡಲ್ ದಿಂಜಿನ ನಮಸ್ಕಾರ ಇರೇಗಿ ನಮ್ಮ ಸೊಲ್ಮೆ ವಾಹಿನಿಗೆ. ಕಿಶೋರಣ್ಣ ಎಂಕ್ಲೆಗೆ ಬಿಕರ್ನಾಟ್ಯ ಬಂದಾಗ ಮುಲ್ಪೈರ್ ಆಸ್ಪಾಸಡು ದುಮ್ಮುಡು ದಿಂಚ ಇತ್ತಿನಾರ್ ಬಿಕರ್ನಾಟ್ಯ ಸಂತೆ ಒಂಜಿ ಏತ್ ವರ್ಷದ ಇತಿಹಾಸ ಒಪ್ಪು ಕಿಶೋರಣ್ಣ? ಬಿಕರ್ನಾಟ್ಯ ಸಾಧಾರಣ 50 ವರ್ಷೋಡು ದುಂಬು ಸ್ಟಾರ್ಟ್ ಆಯ್ನಿ ಈ ಸಂತೆ ಪಂಡ ಎನ್ನ ಪಪ್ಪ ಅರೆಗೆ ಮದ್ಮೆ ಅಪ್ನೇರ್ ದುಂಬೆ ಮೂಲು ಸುರುಮಂತದೆ ಮೂಲ ವ್ಯಾಪಾರ ಇತ್ತಿನಾರ್ನ ಅಂಚಾದ ಎಂಕ್ ನೆನಪು ಪಂಡ ಮುಲ್ಪ ಸಂತೆ ಪಂಡ ಮೂಲ ಒಂಜಿ ನಾಲೈನ್ ಫ್ಯಾಕ್ಟ್ರಿ ಉಂಡು ಒಂಜಿ ಸೋಜಾ ಕ್ಯಾಶು ಫ್ಯಾಕ್ಟ್ರಿ ಉಂಡು ಆಮೇಟ್ ಮರಳಿಡ್ ಫೆರ್ನಾಂಡಿಸ್ ಕಂಪನಿ ಉಂಡು ಬೊಕ್ಕ C P C ಉಂಡು ಬೊಕ್ಕ ಈಮೇಟ್ ಶಕ್ತಿನಗರಡ್ ಕ್ಯಾಶು ಫ್ಯಾಕ್ಟ್ರಿ ಉಂಡು ಬೊಕ್ಕ ಮರಳಿಡ್ ಇತ್ತ ಸೂರ್ಯ ವುಡ್ಸ್ ಬಂಡದ ಹೋಟೆಲ್ ಉಂಡು ಅವು ದುಂಬು ಓಡದ ಕಾರ್ಖಾನೆ ಇತ್ತು ಅಂಚ ನಲೈನ್ ಕಾರ್ಖಾನೆ ಇತ್ತುಂಡು ಆ ಟೈಮ್ಡು ಇರೆಗ್ ಶನಿವಾರ ಅಕ್ಲೆಗ್ ಕೂಲಿ ಸಂಬಳ ಶನಿವಾರ ಅಂಚ ಆ ಸಂಬಳದ ನೆಟ್ಟು ಮುಲ್ಪ ಪೂರ ಕಾಸು ಪೂರ ಕೊರ್ನಗ ಈ ಮೇಟ್ ಪೋನಾಗ ಈ ಒಂದಂತೆ ಒಂದಂತೆ ಪಂಡದು ವಾರ ವಾರ ಪೊಯ್ಲಕ್ಕನೆ ಸಂತೆ ದಿಂಜೊಂದು ಬರ್ತೇನೆ. ಅಂಚ ಎನ್ನಂದಜ್ಜಿ ಯಾರು ಒಂಜಿ ಪನ್ಲೆ ಕೊಡು 5 ವರ್ಷ ಇಂಚ ಸ್ಟಾರ್ಟ್ ಆತೀನಿ ಈ ಸಂತೆ. ಅಂಚ ಇತ್ತೆ ತುನಗ ದುಂಬು ಒಂತೆ ಕಮ್ಮಿ ಇತ್ತುಂಡು, ಒಂಜಿ 70-75 ಶಾಪ್ ಇತ್ತುಂಡು. ಇತ್ತೆ ಸಾಧಾರಣ ತುನಗ ಒಂಜಿ 150 180 ಶಾಪ್ ಪೂರ ಉಂಟು. ದುಂಬುಲ ಶನಿವಾರನೇ ಒಂದಿತ್ತೀನಿ, ದುಂಬುಲ ಶನಿವಾರನೇ ಒಂದಿತ್ತೀನಿ ಸಂತೆ. ಬಟ್ ಎಡ್ಡೆಡ್ಡ ದಿನ ತಾನಿ ನಮ್ಮ ಚೌತಿ ಅವಡು ಅತ್ತಂಡ ಅಷ್ಟಮಿ ಈ ಎಡ್ಡ ದಿನಕ್ಕೂ ಐತ ದುಮಿನಾನಿ ಇಂಚೆನೆ ಅವೊಂದುಂಡು. ಅಂದ ವಾರೋಗು ರಡ್ಡು ಮೂಜಿ ಸಂತೆ ಪಂಡ ವರ್ಷಗೊಂಜಿ ರಡ್ಡು ಮೂಜಿ ಸಂತೆ extra. Okay okay. ಎಂಗ್ಳಿಗೆ ಏನೊಂದು ಗೊತ್ತಾ, ಒಂಜಿ 35 ವರ್ಷದ ಇಂಚಲ ಸ್ವಲ್ಪ ಬೇರೆ ಒಂದಿನ ಉಲ್ಲೇರು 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 ಖಂಡಿತ. ಪಂಡ 35-40 ವರ್ಷದ ಇಂಚಲ ಅಕುಲೆ ವ್ಯಾಪಾರ ಮಂತಿನ ಅಕುಲು ಉಲ್ಲೇರು. ಪಂಡ ಮುಲ್ಪ ಹೆಚ್ಚಿನ ಅದು ಗಟ್ಟಾರ್ದು ಪೂರ ಬರ್ಪುಂಡು. ಗಟ್ಟಾರ್ದು ಇರ್ನ ಅಂಚಿ ಯುಪಿದ ಇರೆಗ್ ಬೋಡಾಯ ಒಂದಿನ ಸೊತ್ತು ಪಂಡದು ಇಜ್ಜಿ ಪಂಡದು ಇಜ್ಜಿ ಮುಲ್ಪ ಪ್ರತಿ ಒಂಜಿ ಇಲ್ಲಡೆ ಬೋಡಾಯಿನ ವಸ್ತು ಅವತ್ತಂದ ಜೋಕ್ಲೆಗ್ ಗೊಬ್ಬುನ ವಸ್ತು ಪೂರ ತಿನ್ಪುನವಡು ಫ್ರೂಟ್ಸ್ ದವಡು ತರಕಾರಿ ತರಕಾರಿ ಗಟ್ಟದ ಉಂಡು ಬೊಕ್ಕ ಊರ್ದ ತರಕಾರಿ ಉಂಡು ಪೂರ ಮೂಲ ಸ್ಪೆಷಲ್ ಸ್ಪೆಷಲ್ ಅಂಚ. ತೂಲೆ ನಮ್ಮ ಇತ್ತ ಕುಡ್ಲ ಬಂದ್ಬಿನ ಸಿಟಿ ಎಲ್ಲ ಜಾಗ ದಿಕ್ಕನ ಅಲ್ಪ ಒಂಜಿ ಬಿಲ್ಡಿಂಗ್ ಏರದ ಆಪುಂಡು ಕಿಶೋರಣ್ಣ. ಅಂಡ್ ಉಂದು ಇತ್ತೆಗ್ಲ ನಮ್ಮ ಬಿಕರ್ನಟ್ಟೆ ಸಂತೆಡ್ ಆ ಬಿಲ್ಡಿಂಗ್ ಇಜ್ಜಂದು ಈತ್ ಜನಕ್ಲೆಗ್ ಮುಲ್ಪ ಬೆನೊಂದುಲ್ಲೇರ್ ಪಂಡ ತಪ್ಪ. ಖಂಡಿತ ಪಂಡ ಮೂಲು ಮಸ್ತ್ ಒಂಜಿ ಇಲ್ಲದ ಜೀವನ ಪೋವೊಂದುಂಡು. ಪಂಡ ಒಂಜಿ 180 ಶಾಪ್ ಉಂಡು ಪಂಡ ಅವು ಮಲ್ಲ ವಿಷಯ. ಪಂಡ ಮುಲ್ಪ ಸಂತೆ ಅಂಡಲ ಒಲ್ತೊಲ್ತಕುಲು ಬರೊಂದುಲ್ಲೇರು. ಈ ಮೇಡ್ದು ಬೆದ್ರ ಅಂಚಿಡು ಬೀಸಿ ರೋಡು ಪೂರ ಪಂಡ ಕುಡ್ಲಾಡು ಉಪ್ಪುನಿ ಮಂಗಳೂರು ದಕ್ಷಿಣ ಪಂಡ ದಕ್ಷಿಣ ಮಂಗಳೂರು ದಕ್ಷಿಣ ಸಿಟಿ ಟು ಉಪ್ಪುನಿ ಸಂತೆ ಒಂಜಿ ಒಂದು ಮಾತ್ರ ಬಿಕ್ಕನಗಟ್ಟೆಡು ಮಾತ್ರ ಬೊಕ್ಕ ಪೂರ ಪೂರ ಬೇತ ಕ್ಷೇತ್ರ ಉಪ್ಪುನಿ. ಅಂಚಾದ್ ಸಿಟಿ ತೌಲ ಸಂತೆ ಪಂಡ ಒಂದು ಪದವು ಕೈಕಂಬ ಮಾರ್ಕೆಟ್ ಸಂತೆ ಮಾತ್ರ. Thank you ಕಿಶೋರಣ್ಣ, thank you very much, thank you so much. Thank you. ನಮಕ್ ಇಲ್ಲಡ್ ಪ್ರತಿಯೊರನ ಇಲ್ಲಡ್ಲ ಜೋಕ್ಲೈಗ್ ವಾಚ್ ಪಂಡ ಬಾರಿ ಇಷ್ಟ ಇಲ್ಲ ಕಣ್ಣ. ಅಂಡ್ ಇತ್ತದ ಕಲಡ್ ಪೂರ ಬ್ರಾಂಡೆಡ್ ವಾಚ್ ದೆಪ್ಪುನ ಹಿಡ್ದಿಲ್ಲ ಇಂಚಿನ ವರ ಕೊರ್ನ ಜೋಕ್ಲೈಗ್ಲ ಸಮಾಧಾನ ಆಪುಂಡು. ಅಂದ್ ಖುಷಿ ಆಪುಂಡು. ಅದೇ ತುಯರಲ ಪೊರ್ಲು ರೇಟ್ಲ ಕಮ್ಮಿ. ನೆಕೊಂಜಿ ಏತಿಪ್ಪು ಅವು ಆಯ್ತು ಬಾರಿ ಕಮ್ಮಿ 150 ರೂಪಾಯಿ. 150 ರೂಪಾಯಿ ಅದೇ 150 ರೂಪಾಯಿ ಬಾರಿ ಕಮ್ಮಿ ಆಯ್ತು. ಎಲ್ಲ ಜೋಕ್ಲಾಂಡ ನನ್ನ ಕಮ್ಮಿ ಉಂಟು 50 ರೂಪಾಯಿದಲ್ಲ. 50 ರೂಪಾಯಿದಲ್ಲ ಮುಲ್ಪ ತಿಕ್ಕುಂಡು. 50 ರೂಪಾಯಿದಲ್ಲ ಉಂಟು. ಅಲ್ಲೇ ಒಂದು ಪೂರ 50 ರೂಪಾಯಿ. 50 ರೂಪಾಯಿ. ಅಂಡ್ ಮುಲ್ಪ ಬಿಕರ್ನಟ್ಟ ಸಂತೆಡ್ ನಮ್ಮ ತಿಲಕನ್ನ ಒಂಜಿ ಅಂಗಡಿ ಉಂಟು. ನೆಟ್ ನಂಗೆ torch and watch light ಬೇತೆ ದಾದುಂಡು ತಿಲಕನ್ನ. LED bulb, car stereo, ಒಂಜಿ Bluetooth speaker, okay, solar light. ಇಂದು ಎಂಕ್ಲು ದುವೆ ಮಾರ್ಕೆಟ್ ಪೂರ ಅಂದೇನು ಪೂರ ಕಣ್ಣಾರ ಪೋಡ್ ಆಪುಂಡು. ಇಂದು ಅಣ್ಣ ಶನಿವಾರ ಬಂದಾಗ ಮುಲ್ಪ ಸಂತೆ ತಿಕ್ಕೊಂಡು ನಂಗೆ ಮುಟ್ಟಾಡು ಉಂಡತ ಮೂಲೆ ಕೈತಲ್ ಉಂಡತ. ಅದೇ ಇರೇತು ವರ್ಷ ಮುಲ್ಪ ಸಾಧಾರಣ ಒಂಜಿ 14 ವರ್ಷ 17 ವರ್ಷ ಉಂಟು ಮುಲ್ಪ ಒಂದೇ ಬೇರೆ ಇವೇ ಬೇರೆ. Okay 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 okay. ಅಂತಲೇ ಕೀ ಪಂಚ್ ಉಂಡು ಬೊಕ್ಕ ನಂಗೆ ಇಯರ್ಫೋನ್ ಉಂಡು, ಇಯರ್ಫೋನ್ ಉಂಡು, ಜೋಕ್ಲೆ ಗೊಬ್ಬುನ ಉಂಡು, ಬೆಲ್ಟ್ ಉಂಡು. ಬೆಲ್ಟ್ ಇಲ್ಲ ನಮ್ಮನೆ ತಾವಲ್ಲ, ಬೆಲ್ಟ್ ಇಲ್ಲ ನಮ್ಮನೆ. Okay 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 okay. ಇನಿ ಸೊಲ್ಮೆ ಕ್ಯಾಮರದೊಟ್ಟಿಗೆ ಎಂಕಲು ಬಿಕರ್ನಟ್ಟ ಸಂತೆ ಮಾತ್ರ ತಿರುಗಿದಾಂಡು ಕೆಲವು ಮಾತ ಐಟಮ್ಸ್ ಮಾತ್ರ ನಿಕುಲ್ಲ ತುಯ್ಯಾರು. ಆ್ಯಂಡ್ ಸಂತೆ ಬಂಡಿ ಅಲ್ಪ ಚೊರೆ ಐತೊಟ್ಟಿಗೆ ಪ್ರೀತಿ ಅಂಚಾದ್ ಈ ಬಿಕರ್ನಾಟ ಸಂತೆ ಬಂದ ಚಿತ್ತನ ಈ ಒಂಜಿ ಸಂತೆ ದಾದನು ತುಲೆ ಒಂದು ನನ್ನಲ್ಲ ಶಾಶ್ವತವಾದ ಈ ಜಾಗೆಡ್ ಒರಿಯೋಡು. ಒಂಜಿ ವೇಳೆ ನಂಗೆ ಆ ರೋಡ್ ಆಗೆಲ್ಲ ಆಪುಂಡು ಅತ್ತಂಡ ಬೇತೆ ಬೇತೆ ವ್ಯವಸ್ಥೆ ಮಲ್ಪ ಆಪುಂಡು ಬಂದು ಇತ್ತಂಡಲ್ಲ ನಿಕ್ಲೆ ಒಂಜಿ ಬೇತೆ ವ್ಯವಸ್ಥೆ ಮಲ್ತು ಕೊರೋಡು. ಒಂಜಿ ಮಲ್ತು ಕೊರ್ತೇನ ದೇವರ ದಯಟ್ರಿ ಒಂಜಿ ಎಡ್ಡೆ ಅದೇ ನನ್ನಲ್ಲ ನಿಕ್ಲು ಒಂಜಿ ಬೇರೆ ಮಲ್ತು ಸ್ವಲ್ಪ ಜೀವನದ ಪಡಿ ಮುಂದುವರಿಯೊಂದು ಅಂದು ದಿನ ಒಂಜಿ ಪೋಪುಂಡತ್ತ. ಓಕೆ. ಆ್ಯಂಡ್ ಬಿಕರ್ನಾಟಕ್ಕೆ ಬಂದಾಗ ಖಂಡಿತವಾದ್ಲ ನಮ್ಮ ಗಾಡಿ ಮದನಂಗ ಮುಲ್ಪ ಗಾಡಿಯವರು ಉಂತಾಗ ಶನಿವಾರ ಬಿಕರ್ನಾಟ ಸಂತೆಗೆ ಅವರ ತಿರುಗಿಗ ಆಯ್ತಾ ಖುಷಿಯೇ ಬೇತೆ ನಂಗೆ ನಾಕು ನಮ್ಮ ದೆತೊನ್ನು ಬರ್ಚಿ ನಾವು ಒಂಜಿ ತಿರುಗಿದ ವರ್ಕ ಆಯ್ತಾ ಸಂತೆ ಬರ್ಪಣ ಖುಷಿಯೇ ಬೇತೆ. ದುಂಬುದ ಹೆಗ್ಗೆಡು ಕುಡಂಜಿ ನಮ್ಮ ಎಪಿಸೋಡ್ ದೊಟ್ಟಿಗೆ ಕುಡೋರ ತಿಕ್ಕಗ ಆದ್ರೆ ಮಾತಿರ್ಲ ಒಂದು ಎಂದು ನಮ್ಮ ಚಾನಲ್ ಸೊಲ್ಮೆ ತುಳು ಯೂಟ್ಯೂಬ್ ಚಾನಲ್. ಜೈ ತುಳುನಾಡು, ಜೈ ತುಳು ಅಪ್ಪೆ. Thank you.